ಮಿನ್ಕೊಂದು ಅಭಿನಯ ಬೊಕ್ಕ ಕಲಾ ಪ್ರಕಾರದ ಮೂಲಕ ಜನಕಲ ಮನಸ್ಸಿಗೆ ಎಂದಿನಂಚಿತ್ನ ವಿಶೇಷ ಕಲಾ ಚಾತುರ್ಪಲೆಯನ್ನು ಪರಿಚಯ ಮಲ್ಪನಂಚಿತ್ನ ಪೊರ್ಲುದ ಕಾರ್ಯಕ್ರಮನೇ ಸಿನಿಕೊಡ್ಲ ನಿಕ್ಲೆ ಮಾತರೆಗ್ಲ ಈ ಒಂದು ವಿಶೇಷ ಕಾರ್ಯಕ್ರಮ ಸ್ವಾಗತ ಮಲ್ತದೊಲ್ಲೆ ಯಾನು ಪವಿತ್ರ ಪೂಜಾರಿ ಅಂಚಿನ ಇನ್ನಿತರ ನಮ್ಮ ಅತಿಥಿ ಏರ್ಪಂಡ ಬೇರೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾರ್ಷಲ್ ಆರ್ಟ್ಸ್ ಬೊಕ್ಕ ಕರಾಟೆದ ಪಟುವಾದ ಮಿಂಚಿದ್ದಾರೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಅಂಬರ್ ಕ್ಯಾಟರಲ್ಸ್ ಪಂಪನ ಸಿನಿಮಾದ ಮೂಲಕ ಎಂಟ್ರಿ ಕೊರ್ಪೆರು ಆಂಡ ವಿಶೇಷದಾದ ಪಂಡ ಸುರುತ್ತ ಸಿನಿಮಾಗು ಪಜ್ಜೆ ದಿನಗನೆ ಆ ಸಿನಿಮಾದ ಒಂಜಿ ಅಭಿನಯ ತೂದು ನಮ್ಮ ತಮಿಳ್ ಸೂಪರ್ ಸ್ಟಾರ್ ತಲೈವ ಪನ್ಪ ರಜನಿಕಾಂತ್ ಸರ್ಗ್ ಸೂಪರ್ ಸ್ಟಾರ್ ಪಂಪನ ಬಿರುದು ಕೊರ್ನ ಎಸ್ ತನೋಂಬೆರು ಬೆರಗ ತೌಳವ ಸೂಪರ್ ಸ್ಟಾರ್ ಪಂಪನ ಬಿರುದನ್ನು ಕೊಡ್ತಿರು ಸೊ ಇನ್ನಿತ ನಮ್ಮ ಸಿನಿಕುಡ್ಲಾ ಕಾರ್ಯಕ್ರಮಗಳು ತೌಳವ ಸೂಪರ್ ಸ್ಟಾರ್ ಅಂಬರ್ ಕ್ಯಾಟರಲ್ಸ್ ದ ಹೀರೋ ಸದ್ಯ ಗಬ್ಬರ್ ಸಿಂಗ್ ಪಂಪನ ಒಂಜಿ ಸಿನಿಮಾದ ಮುಹೂರ್ತ ಆತನು ಈ ಸಿನಿಮಾದ ಹೀರೋ ಒಂಬೇರು ಸೌರವ್ ಭಂಡಾರಿ ಇರ್ಲೇರು ಅಡ ಪಾತೆರ್ಗ ಅಂಡ ಈ ಒಂಜಿ ಸಿನಿಮಾದ ಎಡಿಟ್ ಬೇರು ಬಾಲಿವುಡ್ ಬೊಕ್ಕ ಸ್ಯಾಂಡಲ್ವುಡ್ ಬೊಕ್ಕ ಅಂಚನೆ ಕಾಲಿವುಡ್ ತಮಿಳ್ ಇಂಡಸ್ಟ್ರಿ ಇಲ್ಲ ಬೇರೊಂಚೂರು ಪುದರ್ ಕೇಂದ್ರ ಬೈದನು ದಾದ ಕಥೆಯಿಂದ ಕೇಂದ್ರ ಪೊರ್ತು ಸುರುಕಾದರಣ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಮಲ್ಪುಗ ಸೌರಭ್ ಭಂಡಾರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ತೆ. ಸುರುಕಾಯಿನ ತುಳುನಾಡದ ಮಾತ ಕಲಾಭಿಮಾನಿಗಳಿಗೆ ಯಾನ್ ಹೃದಯಪೂರ್ವಕ ಎನ್ನ ಸೊಲ್ಮೇಲ್ ಪಣುಂಬೆ ದಯಗಣ್ಣ ಸುರುತ್ತ ಬಿಚ್ಚರಡೆ ನಮಕ್ ಮಾತೆರೆಗ್ಲೆ ಗೊತ್ತುಂಡು ನಿಗೋಲ್ ಮಾತೆರ್ಲ ಈತ್ ಮೋಕೆ ಕೊಡ್ತಾರೆ ಪಣ್ಣಾಗ ಖಂಡಿತವಾದ್ಲ ನಿಗಲ್ನ ಮೋಕೆನು ನನಾತ್ ಎತ್ತರಗೆ ತುಂಬ ಒಪ್ಪುನ ಒಂದು ದೇವಡೆ ಏಪಲ ಅವೇ ಕೇಳು ನನಾತ್ ಶಕ್ತಿ ಕೊರಡಂದು ಓಕೆ ಬಾರಿ ಬಿಸಿಲರ್ ಅಂದು ಕೇಂಡ ಪೂರಾ ಇಂಡಸ್ಟ್ರಿ ಇಲ್ಲ ಎಂಚೋಲರ್ ಪನ್ನೇರ್ ಸುರುಕಾದ ಬಾರಿ ಸಂತೋಷ ಅಡುಲ್ಲೆ ಬೊಕ್ಕ ಬಿಸಿ ಅಂತದಲತ್ ಬಿಸಿ ಪಂಡ್ಪುನ ಯಪ್ಪ ಬಣ್ಣಾಗ ನಮ್ಮ ಒಂಜಿ ವರ್ಕ್ ಲೋಡ್ ಇಪ್ಪುನ ನಮ್ಮ ಮಾತೆಲ್ಲ ಪಂಡ್ಪ ಅಣ್ಣ ಯಾನ್ ಬಿಸಿ ಇಲ್ಲ ಎಂಚ ಪೂರ ಪಂಡ್ಪ ಯಾನ್ ಪಂಡ್ರೆ ಇಚ್ಚನ ಸ್ವಯಕಿ ಯಾನ್ ಮಸ್ತ್ ಖುಷಿ ಟುಲ್ಲೆ ಅಂದ್ ದಯಗಂಡ ಎಂಕ್ ಒವ್ವೇ ಕೆಲಸ ನಮ್ಮ ಇಷ್ಟಾಡ್ ಮಲ್ಪುವನ ಅದಕ್ಕೆ ನಮ್ಮ ಬಿಸಿ ಅನ್ಪುನ ಒಂಜಿ ಪದಾನೆ ಬರ್ಪುಜಿ ಸೊ ಖಂಡಿತ ಅದ್ಲ ಎಂಕ್ ಈ ನಟನೆ ಅಭಿನಯ ಮಲ್ಪುನ ಮಸ್ತ್ ಇಷ್ಟ ಸೊ ಅವು ಏತೆ ಕೆಲಸ ಮಲ್ತಾನೆ ಇತ್ತೇನಲ್ಲ ಒಂಜಿ ಬಿಸಿ ಅನ್ಪುನ ಒಂಜಿ ಫೀಲಿಂಗ್ ಬರ್ಪುಜಿ ಸೊ ಖುಷಿದ ಫೀಲಿಂಗ್ ಬರ್ಪುಂಡು ಯಪ್ಪಾಗಲ್ಲ ಕೆಲಸ ಮಲ್ಪುನ ಸೊ ಎಂಕ್ ಪಂಡ ಆಮೆಟು ಉದ್ಯಮಲ ಮಲ್ತೊಂದುಲ್ಲಾರ ಪಂಡ ಬಿಸ್ನೆಸ್ ಲ ಮಲ್ತೊಂದುಲ್ಲಾರ ಈ ಸೈಡ್ ಸಿನಿಮಾಡ್ಲ ಆಕ್ಟ್ ಮಲ್ತೊಂದುಲ್ಲಾರ ಸೊ ಒಂಚೂರು ಬಿಸಿ ಪರಂದು ಇನ್ನಿಯಪ್ಪ ಅಂಚದಲತ್ ಅಂಡ್ ಅವೇ ಪಂಡತೆ ಸಿನಿಮಾ ಅನ್ಪುನ ಒಂಜಿ ಪ್ಯಾಷನ್ ಎತ್ತನ್ ಕಿನ್ನಿಡ್ದಿಂಚೆ ಅಂಚನೆ ಒವ್ವೇ ಸಿನಿಮಾ ಅವಡ್ ಹೆಂಗ್ ಮಸ್ತ್ ಖುಷಿ ಇಟ್ಲ ಏನ ದುಂಬುಡ್ ದಿಂಚೆ ಹೆಂಗ್ ಪಪ್ಪ ಕೇಂದಿತ್ತೇರು ವಾ ನಮ್ಮ ಕ್ಷೇತ್ರಡು ನಮ್ಮ ಸ್ಟಾರ್ಟ್ ಮಲ್ಪಗಂದ್ ಸಿನಿಮಾನ್ ಖಂಡಿತವಾದ್ಲ ತುಳು ಸಿನಿಮಾಡದೆ ಸ್ಟಾರ್ಟ್ ಮಲ್ಪಗಂದೆ ಅನ್ ಪಪ್ಪಕ್ ಪಂಡೆ ಜರ್ನಿ ದಯಗಂಡ ನಮ್ಮ ತುಳು ಭಾಷೆ ನಮ್ಮ ತುಳು ನಾಡು ಇಂಕಲಿಗೆ ಏತ್ ಮಾತ ಸಂಸ್ಕೃತಿ ಕೊರ್ತುಂಡ ಆ ಸಂಸ್ಕೃತಿಡೆ ನಮ್ಮ ಸ್ಟಾರ್ಟ್ ಮಲ್ಪಗಂದೆ ಇಚ್ಛೆ ಇತ್ತು ಸೊ ಮೂಲುಲ್ಲೆ ನಿಗಲ್ಲ ಮಾತಾಡ್ದೆಲ್ಲ ಎದ್ದಿಡುಲ್ಲೆ ಐತೆ ಈ ಪಂಡರ್ ಸಿನಿಮಾ ಪನ್ಪುನವು ಏನ್ ಪೊಪ್ಪಡ ಕೇಂಡೆ ವೈಟ್ ಸ್ಟಾರ್ಟ್ ಮಲ್ಪಗ ಅಂಡ ಈ ಕನ ಇರ್ನ ಪೊಪ್ಪನ ಇರ್ನ ಎನ್ನನೆ ಕನ ಐತಿನ್ ಅಂಡ್ ಎಂಕ್ ಆಸೆ ಇತ್ತೇನ್ ಸೊ ಒಲ್ಪಡ್ ಸ್ಟಾರ್ಟ್ ಮಲ್ಪುಡು ಎಂಚಿನ ಯಾನ್ ಪಪ್ಪ ಪಂಡ ಏನಂದ್ರೆ ಎಂಕಲ್ ಒಂಜಿ ಮೀಟಿಂಗ್ ಆದಿತ್ತು ಇಲ್ಲಡೆ ಏನ ಕನ್ನಡ ಮಲ್ಪುವನ ವೈಟ್ ಮಲ್ಪುವ ಎಂಚ ಮಲ್ಪುಗ ಅಂತ ಯಾನ್ ಪಂಡ ಇಜ್ಜಿ ನಮ್ಮ ತುಳುನಾಡಿರದೆ ಸ್ಟಾರ್ಟ್ ಮಲ್ಪುಗ ಅದಗಂಡ ತುಳು ಪಿಕ್ಚರ್ ತುಳು ಭಾಷೆ ಅದಗಂಡ ಕಡಂದಲೆ ಸುರೇಶ್ ಭಂಡಾರಿ ಒಂಜಿ ತುಳುನಾಡಿಗೆ ಒಂಜಿ ಸೋಷಿಯಲ್ ವರ್ಕರ್ ಆದುಲ್ಲೇರು ಅಂಚನೆ ಎಂಕ್ ಏನ ಪಂಡ ಕಿನ್ನಿರ್ದಿಂಚೆ ನಾಟಕ ಮಾತೆರ್ನಲ್ ನಾಟಕ ತೂದೆ ಯಾನ್ ಒಂಜಿ ಮಲ್ಲಾತಿನ ಹುಡುಗೆ ಸೊ ಎಂಕೇನ ಇತ್ತನ್ ಪಂಡಾಗ ತುಳುನಾಡು ಒಂಜಿ ತುಳು ಪಿಕ್ಚರ್ ಮಲ್ಪುಗ ಅದಾಗ ಹೆಂಗ್ ತುಳು ಪಿಕ್ಚರ್ ಇತ್ತದ ಖಂಡಿತ ಅಲ್ಲ ಒಂದು ನಾಟಕ ಏನಂಡ ಒಂಜಿ ಮಲ್ಪುನ ಇತ್ತೇನೆ ಹೆಂಗ್ ಸೊ ದಾಯಗಂಡ ಒವ್ವೇ ಸ್ಕಿಟ್ ಇಪ್ಪಡು ಒವ್ವೇ ನಾಟಕ ಇಪ್ಪಡು ಸ್ಕೂಲ್ ದಿಂಚೆ ಅನ್ನೋ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ತೊಂದು ಇತ್ತಿನ ಎಂಚ ಕರಾಟೆಡ್ ಏನ್ ಕಿನ್ನಿರ್ ದಿಂಚಿ ಗೊಬ್ಬೊಂದಿತ್ತೇನ ಅಂಚನೆ ಸ್ಕೂಲ್ ಒವ್ವೇ ನಾಟಕದ ಸ್ಕಿಟ್ ಇಪ್ಪಡು ಒವ್ವೇ ಸ್ಪರ್ಧೆ ಇಪ್ಪಡು ಐಟ್ ನಾಟಕ ಬಂದಾಗ ಸೌರಭ್ ಭಂಡಾರಿ ಓ ಒಂಜಿ ಕಿನ್ನ ರೋಲ್ ಇತ್ತೇನಲ್ಲ ಯಾನ್ ರೆಡಿ ಹೆಂಗ್ ಖುಷಿ ಪಂಡ ಹೆಂಗ್ ಮಲ್ಪರಿ ಇಷ್ಟ ಏನೆಲ್ಲ ಇಪ್ಪಾಡ್ ಒಂಜಿ ಮಲ್ಪುಗಾನ್ ವೈಕ್ಲ ರೆಡಿ ಅಂಚ ಮತ್ತೆ ಪಪ್ಪಲ ಬಿಸ್ನೆಸ್ ಮಲ್ತೊಂತೀರ ಸೊ ಮಗೆ ಫಿಲ್ಮ್ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರ್ಪೆ ಪನ್ನಗ ಬೊಡ್ಚಿ ನಿಕ್ಕೊಂದು ಬಿಸ್ನೆಸ್ ಯಾವೊಂದು ಪಂಡಿಚಾರ ಇಜ್ಜಿ ಏನ ಪಪ್ಪ ಏನ ಬಂಡಾರ ಬಂದಾಗ ನಿಕ್ ಏನ ಇಷ್ಟ ಉಂಡ ಅವು ಲೈಫ್ ಮಲ್ಪಲ ದಯಗಂಡ ನಮ್ಮ ಲೈಫ್ ಏನ ಇಷ್ಟ ಆಪುಂಡ್ತಲೆ ಅವು ಮಲ್ತಿಂಡ ನಮ್ಮ ಕೆಲಸ ಹೊರಜಿ ನಮ್ಮ ಲೈಫೇ ಒಂಜಿ ಜಾಲಿ ಆಪುಂಡು ಪಂಡ ಆತೆ ಅಂಚನೆ ಅವನ್ ಪೋಪುಂಡು ಸೊ ಎನ್ನ ಅನಿಸಿಕೆ ಅಂಚನೆ ಎಂಕಲ್ನ ಫ್ಯಾಮಿಲಿ ಇಲ್ಲ ಅಂಚನೆ ನಿಗಲಿಗೆ ಏನೇನ ಮಲ್ಪರುಂಡು ಅಂಚೆ ಫ್ರೀಡಮ್ ಕೊಡ್ತೀರ ಅಮ್ಮ ಅವಡು ಪಪ್ಪ ಅವಡು ಸೊ ದೇವರಿಗೆ ನೇಪಲ ಮಸ್ತ್ ಥ್ಯಾಂಕ್ಸ್ ಪಂಡ್ಪುನ ಈಕೆ ಇಂಚಿತ್ನ ಒಂಜಿ ದೇವರ ಲಕ್ಕ ಒಂಜಿ ಅಮ್ಮ ಪಪ್ಪ ಕೊಡ್ತೀರಂತ ಮತ್ತೆ ಸೌರಭ್ ಭಂಡಾರಿ ಪಂಡ ಒಂಜಿ ಆಕ್ಟರ್ ಇನ್ ಬಿಸ್ನೆಸ್ ಮ್ಯಾನ್ ನಿರ್ಮಾಪಕನ ಪಂಡ ಪ್ರೊಡ್ಯೂಸರ್ನ ಮಗೆ ಮಾರ್ಷಲ್ ಆರ್ಟ್ ಕರಾಟೆ ಪಟು ನನ್ನ ದಾದ ಮತ್ತ ವಿಶೇಷಲುಂಡು ಇಜ್ಜಿ ಎಂಕ್ ಒಂಜೆ ವಿಶೇಷ ಪಂಡಾಗ ಎಂಕ್ ಖುಷಿ ಆಪುನೇನ ಪಂಡಾಗ ಜನಕ್ಕಲು ಒಂಜಿ ಸೌರಭ್ ಒಂಜಿ ಎಡ್ಡೆ ನಟೆ ಸೌರಭ್ ಒಂಜಿ ನಟೆ ಪಂಡ ಯಾವನ್ ದಯಗಂಡ ಎನ್ನ ಏಪಲ ಒಂಜಿ ಏಮ್ ಇಪ್ಪುನ್ ಪಂಡಾಗ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಮಲ್ಪುಗ ಆಕ್ಟರ್ ಬೊಕ ಕ್ಯಾರೆಕ್ಟರ್ ದ ಡಿಫ್ರೆನ್ಸ್ ಪಂಡಾಗ ಸಿ ಒವ್ವೇ ಫಿಲ್ಮ್ ಇಪ್ಪುಣತೆ ಒವ್ವೇ ಫಿಲ್ಮ್ ಕ್ಯಾರೆಕ್ಟರೇ ಹೀರೋ
ನಮ್ಮ ಹೀರೋ ಪಂಪ ಖಂಡಿತದ ಖುಷಿತ ಹೆಮ್ಮೆ ಎಂಕಲೆಗೆ ಮಾತ್ರ ಖುಷಿ ಆಪುಂಡು ಆಂಡ ಕ್ಯಾರೆಕ್ಟರೇ ಬತ್ತದ ಹೀರೋ ದಾಯಕಂಡ ಒವ್ವೇ ಕ್ಯಾರೆಕ್ಟರ್ ಮಲ್ಪಲೆ ನಮ್ಮ ಕ್ಯಾರೆಕ್ಟರ್ ಹೆಂಗ್ ಎನ್ನ ಅವೇ ಇಷ್ಟ ಪಂಡ ಒವ್ವೇ ಕ್ಯಾರೆಕ್ಟರ್ ತನೇ ರೆಡಿ ಕ್ಯಾರೆಕ್ಟರ್ ಮಲ್ಪರೆ ಹಿಂಗೆ ಕ್ಯಾರೆಕ್ಟರ್ ಇಷ್ಟ ಅನ್ನಂದೇನ್ಲೆ ಬೊಕ್ಕೈತ ಕ್ಯಾರೆಕ್ಟರ್ದ ಲೆಂತ್ ಏನೆಲ್ಲ ತೂಪುಜನ್ ಏನ್ ಮಲ್ತನ್ ಕಿನ್ನಿರ್ದಿಂಚೆ ಪಂಡಾಯ್ತ ಸ್ಕೂಲ್ ಉಡ್ಲ ಏನ್ ಸ್ಕೂಲ್ ಉಡ್ಲ ಹಿಂಗೆ ನೀನೆ ಪುಂಡು ಒಂಜಿ ಕಿನ್ನ ರೋಲ್ ಇತ್ತೇನೆ ಒಂಜಿ ಬೆಗ್ಗರ್ನ ರೋಲ್ ಇತ್ತೇನೆ ಆಕ್ಚುಲಿ ಅವು ಒಂಜಿ 2-3 minutes ದ ರೋಲ್ ಬಟ್ ಯಾನ್ ಈ ತೆಡ್ಡೆಡ್ ಮಲ್ದಿತ್ತೆ ಪಂಡಾಗ ಹೆಂಗ್ ಸ್ಕೂಲ್ ಪಂಡ ಯಾನೆ ಎನ್ನ ಡ್ರೆಸ್ಸಿನ ಪೂರ ಪರ್ತದ ಎಂಡ್ ಲಾಸ್ಟ್ ಮೂಮೆಂಟ್ ಇಂಪ್ರೂವೈಸೇಷನ್ ಪಂಡ್ಪರದ್ದು ಇನ್ನು ನಮಗೆ ಪೂರ ಕಲ್ತೊಂದ ಸೊ ಆತ ಹೆಂಗೆ ಇಷ್ಟ ಇತ್ತೇನೆ ಪಂಡ ಏನಲ್ಲ ಆವಾಡ್ ನಮ್ಮ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕಂಡ ಈಗ ಜಸ್ಟಿಫೈ ಮಲ್ಪೋಡು ಸೊ ಆ ಜಸ್ಟಿಫಿಕೇಶನ್ ಮಲ್ತಂಡ ಖಂಡಿತವಾದ್ಲ ಜನಕುಲ ಆ ಕ್ಯಾರೆಕ್ಟರ್ಗೆ ನಮ್ಮ ಮಲ್ತಿನಾತ್ ಪ್ರೀತಿ ಆವಡ್ ಮೋಕೆ ಅವಡ್ ಮಲ್ಪೇರಂದು ಹಿಂಗೆ ಗೊತ್ತು ಕರಾಟೆ ಬುಕ್ಕ ಮಾರ್ಷಲ್ ಆರ್ಟ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋತಾರಂದು ಕೇಂದ್ರ ಎಂಕೊಲು ಅಂಡ್ ಈತ ಸಾಫ್ಟ್ ಆದುಲ್ಲಾರತ ಸೊ ನಿಜಾನ ಇಂಚಿನವು ಕತೆ ಒಂದು ಕೈಟ್ ಮಾತ ತೋಜುನ ಗಾಯ ಮಾತ ಎಂಕಲ್ಲಿ ಕರಾಟೆಡೆ ಓಕೆ ಅಂಚ ಕರಾಟೆಡ್ ಖಂಡಿತವಾದ್ಲ ಯಾನ್ ಏನಿಜ್ಜಡಲ್ಲ ಏನ 6 years ಇಡ್ದಿಂಚೆ ನಾನು ಸ್ಟಾರ್ಟ್ ಮಾಡ್ತಿದ್ದೆ ಕರಾಟೆ ಖಂಡಿತವಾದ್ಲ ಎನ್ನ ಕರಾಟೆ ಈ ಫಿಸಿಕ್ ಇಪ್ಪೋಡಂಡ ಯಾನೆನ್ನ ಗುರು ವಸಂತ್ ಶೆಟ್ಟಿ ಸರ್ ಬೊಕ್ಕ ವಿಜಯ್ ಸರ್ಗೆ ಸೀರಿಯಸ್ ಆದ ಯಾನ್ ಥ್ಯಾಂಕ್ಸ್ ಪನೊಂಬೆ ದಯಗಂಡ ನಮ್ಮ ಮಾತೆರೆಗ್ಲ ಗೊತ್ತುಂಡು ಅವ್ರು ಸೌತ್ ಕೇಂದ್ರಡ್ ಫೇಮಸ್ ಉಳ್ಳೇರು ವಸಂತ್ ಶೆಟ್ಟಿ ಸರ್ ಪಂಡ್ದು ಹೆಂಗೆ ಕಿನ್ನಿ ಆಜ್ ವರ್ಷದಿಂಚೆ ನಾನು ಕಲ್ತೊಂದುಲ್ಲ ಯಾರನ್ನ ಅಂಡರ್ಡೆ ಹೆಂಕೋಲು ಇದ ಮುಟ್ಟ ಏನಿಜ್ಜಂಡ ಒಂಜಿ 2-10 ಕಂಟ್ರಿ ಇಂಟರ್ನ್ಯಾಷನಲಿ ಪೋತೆ ನಾನು ಆಸ್ಟ್ರೇಲಿಯಾ ಆವಡು ಸಿಂಗಾಪುರ ಆವಡು ಮಲೇಷಿಯಾ ಆವಡು ಸೊ ಇಂಡಿಯಾಗೆ ರೀಪ್ರೆಸೆಂಟ್ ಮಲ್ತಿದ್ದಿನ ಹೆಮ್ಮೆ ಉಂಡು ಇಂಕ್ ಸೊ ಅಲ್ಪಲ್ಲ ಖಂಡಿತ ಅಲ್ಲ ಏನಿಜ್ಜಡ ಒಂಜಿ 50 ಅಚ್ಪ ಮೆಡಲ್ ಜಾಸ್ತಿ ಉಂಡೆನಡ 4 ಗ್ರ್ಯಾಂಡ್ ಚಾಂಪಿಯನ್ಲ ಉಂಡು ಅಂಡ್ ಏನ್ ಅನ್ಪಣ್ಣಾಗ ಒಂಜಿ 18-19 ಇಯರ್ಸ್ಗೆ ಬರ್ನಾಗ ಒಂದು 20 years ಆಯ್ ಬೊಕ್ಕ ಚೂರು ಅಮ್ಮ ಪಂಡೇರು ಪ್ರಾಕ್ಟೀಸ್ ಮಲ್ಪಲ ಯಾಕಂಡ ಮೋನೆಗೆ ಪೂರ ತಾಗುಣತೆ ಸೊ ಅಮ್ಮ ಒಂಚೂರು ಮಸ್ತ್ ಸೆನ್ಸಿಟಿವ್ ಸೊ ಅಮ್ಮ ಪಂಡೇರು ಪ್ರಾಕ್ಟೀಸ್ ಮಲ್ತಂದಿಪ್ಲ ಒಂಚೂರು ಆಂಡ ಒಂಜಿ ಟೂರ್ನಮೆಂಟ್ ಒಂಚೂರು ಅವಾಯ್ಡ್ ಮಲ್ಪಲ ಒಲ್ಪಂಡಲ್ಲ ಈ ಕರಿಯರ್ಲ ಮಲ್ತೊಂದಿಲ್ಲ ಫಿಲ್ಮ್ ಇಂಡಸ್ಟ್ರಿ ಓಲಾಂಡಲ್ಲ ಕಣ್ಗಿಣ್ಣಿಗೆ ತಾಗಂಡು ಸೊ ಅಂಚೇನೆಲ್ಲ ಇಜ್ಜಿ ಬಟ್ ಏನು ಕರಿಯರ್ಗೆ ಒಂಚೂರು ಪಂಡೈತೆ ಫಿಲ್ಮ್ ಇಂಡಸ್ಟ್ರಿ ಉಳ್ಳೆ ಸೊ ಅಂಚಾನ್ ಒಂಚೂರು ಟೂರ್ನಮೆಂಟ್ಸ್ ಗೊಬ್ಬನ ಒಂಚೂರು ಕಮ್ಮಿ ಆಂಡ್ ಶೀಘ್ರೋಡು ಇತ್ತೆ January 5th ಟೂರ್ನಮೆಂಟ್ ಉಂಡು ಎಂಕಲ್ಲ ಬಾಂಬೆಡ್ ಸೊ ಅವು ಎಂಕೊಲೆ ಆರ್ಗನೈಸ್ ಮಲ್ತಿದ್ದೀನಿ ಆ್ಯಕ್ಚುಲಿ ಸ್ವಲ್ಪ ಕೂಡ ನಾನು ಉಲ್ಲ ಎಂಕೊಲ್ ಮಾತ January 5th ಓಕೆ ಇತ್ತ ಬಿಸ್ನೆಸ್ ಬೊಕ್ಕ ಇತ್ತ ಪಂಡರ್ ಆ ವರ್ಕ್ ಲ ಐತೊಟ್ಟಿಗೆ ಫಿಲ್ಮ್ ಲ ಎಂಚ ಬ್ಯಾಲೆನ್ಸ್ ಮಲ್ಪಸ್ ಅವರು ಬ್ಯಾಲೆನ್ಸ್ ಲೈಫೇ ಒಂಜಿ ಬ್ಯಾಲೆನ್ಸ್ ಇತ್ತೆ ನಮ್ಮ ಬ್ಯಾಲೆನ್ಸ್ ಪಂಡ್ಪುನ ಹಿಡ್ಲ ಯಾನಿರಗೆ ದುಂಬೆ ಪಂಡೆ ಇಷ್ಟ ನಮಗೆ ಓ ಕೆಲಸ ಇಷ್ಟ ಆಪುಂಡು ಅವು ನಮ್ಮ ಮಲ್ತವ ಪೋಪುಂಡು ಅವು ತನ್ನಾತಿಗೆ ಬ್ಯಾಲೆನ್ಸ್ ಅವ ಪೋಪುಂಡು ನಮಕ್ ಏಪ ಬ್ಯಾಲೆನ್ಸ್ ಮಲ್ಪೋಡ ಆಪುಂಡು ತುಲೆ ನಮಕ್ ಓವೇ ಒಂಜಿ ಕೆಲಸ ಇಷ್ಟ ಆಪು ಜತೆ ಅಪ್ಪಾಗ ನಮ್ಮ ಅವೇನು ಬ್ಯಾಲೆನ್ಸ್ ಮಲ್ಪರೆ ತೂಪ ಕರೆಕ್ಟ್ ಅತೆ ಇಷ್ಟ ಆವಂದಿ ನನ್ನ ಕೆಲಸನೇ ಬ್ಯಾಲೆನ್ಸ್ ಮಲ್ಪುಂಡು ಇಷ್ಟ ಆಯ್ನ ಕೆಲಸ ಒಂದು ಅವಂದೇ ಪೋಪುಂಡು ಅಂಚ ಎನ್ನ ಒಂಜಿ ಅನಿಸಿಕೆ ಓಕೆ ಈ ಮಲ್ಪುನ ಪೂರ ವರ್ಕ್ಲ ಇರಗೆ ಇಷ್ಟ ಆಪುನಾನೆ ಎಸ್ ಎಂಕಿತೆ ಕರಾಟೆ ಇಷ್ಟ ಐಕೆ ಮಲ್ಪುವೆ ಇರ್ಪಂಡಿಲಕ ಆ್ಯಕ್ಟಿಂಗ್ ಏನು ಆ್ಯಕ್ಟಿಂಗ್ದ ಕಿನ್ನಿಡ್ದಿಂಚೆ ಪ್ಯಾಷನ್ ಐಕೆ ಮಲ್ಪುವೆ ಸೊ ಅವು ಇಷ್ಟ ಉಂಡು ನಮ್ಮ ಅವು ಮಲ್ತೊಂಪುಂಡು ಅವು ಜೀವನ ಈಸಿ ಅವ ಪೋಪುಂಡು ಇತ್ತೇನವ್ರಿ ಫ್ರೆಂಡ್ ಉಲ್ಲೆ ಆ ಏತೋ ವರ್ಷದಿಂಚಿ ಆ ಏನ ಬಂದಾಗ ಬಿಸ್ನೆಸ್ ಇಡೇ ಇತ್ತೆ ಓಕೆ ಸೊ ಆಗ ಆ್ಯಕ್ಚುಲಿ ತೂವರ ಪುಂಡ ಆಗ ಬಿಸ್ನೆಸ್ ಇಟ್ ಇಂಟ್ರೆಸ್ಟ್ ಐತಿ ಜನ ಫ್ಯಾಮಿಲಿ ಬಿಸ್ನೆಸ್ ಬಟ್ ಆಗ ಬಿಸ್ನೆಸ್ ಇಟ್ ಇಂಟ್ರೆಸ್ಟ್ ಐತಿ ಸೊ ಈಸ್ ಅ ವೆರಿ ಗುಡ್ ಆರ್ಟಿಸ್ಟ್ ಆ್ಯಕ್ಚುಲಿ ಸೊ ಒಂದು 5-6 years ಬ್ಯಾಕ್ ಎಂಕೊಲ್ ಕಾಲೇಜ್ ಇಪ್ಪನಾಗ ಯಾನ್ ಪಂಡಿ ಆರ್ಟ್ ತೂಲಾನ್ ಸೊ ಇನ್ನು ಐ ಕೆನಡಾ ಉಲ್ಲೆ ಅಂಡ್ ಈಸ್ ಅ ವೆರಿ ಬಿಗ್ ಆರ್ಟಿಸ್ಟ್ ಓವರ್ ದೇರ್ ಸೊ ಎಂಚ ಪಣ್ಣಾಗ ಕೆಲಸ ಮಲ್ಪನಾಗ 10 ಗಂಟೆ ಹೆಂಗ್ ಕಾವಡಿ ಏರೇಗಲ ನಾ ಕೆಲಸ ಮಲ್ಪನಾಗ 10 ಗಂಟೆ ಆಫೀಸ್ ಹಿಡಿತ್ತೆ 10 ಗಂಟೆ ಇತ್ತೆ ಹೆಂಗೆ ಮಸ್ತ್ ಸುಸ್ತಾಂಡ್ ಅಂತ ಬಣ್ಪ ಅವೇ ಎಂಕೊಲ್ ಸೆಟ್ ಹಿಡಿತ್ತಂಡ ಕಾಂಡೆ ಆಜ್ ಹಿಡ್ದು ಮಣದಾನಿ 5 ಗಂಟೆ ಮಟ್ಟ ಕುಳ್ನಲ್ಲ ಎಂಕೊಲ್ ಫ್ರೆಶ್ ಇಪ್ಪ ದಯಂಡ್ ನಮಗ್ ಮಾತ ಇಷ್ಟ ಆಪು ನಾವು ಕೆಲಸ ಮಲ್ಪಡ ಸೊ ದಟ್ ಈಸ್ ಲೈಫ್ ಕರೆಕ್ಟ್ ನಮ್ಮ ಇಷ್ಟ ಮಲ್ತಂಡ ವರ್ಕ್ ನಮಗೆ ಈಸಿ ಆಪಣ ಪನಂದಿದ್ದಾರೆ ಓಕೆ ಫಸ್ಟ್ ಫಿಲ್ಮ್ ಅಂಬರ್ ಕ್ಯಾಟರರ್ಸ್ ಈ ಸಿನಿಮಾದ ಬಗ್ಗೆ ದಾದ ಬನ್ಪರ್ ಅಂಬರ್ ಕ್ಯಾಟ್ರಸ್ ಎನ್ನ ಫಸ್ಟ್ ಮೆಮೊರೇಬಲ್ ಸಿನಿಮಾ ದಾಯಕಂಡ ಅಂಬರ್ ಕ್ಯಾಟ್ರಸ್ ಮಸ್ತ್ ಕಲ್ಪರೆ ತಿಕ್ಕಿಡ್ದು ಜನಕಲ್ನ ಪ್ರೀತಿ ಆಶೀರ್ವಾದ ತಿಕ್ಕಿದ್ದು ನೆಡ್ದು ಜಾಸ್ತಿ ಏನ ಬೋಡು ಪಂಡ್ಲಿ ತುಳುನಾಡ್ದ ಕುಲು ಇಂಕ್ ಇಂಚ ಮೋಕೆಡ್ ಎತ್ಕೊಂಡೇರು ಸೊ ಇಂಕ್ ಮಸ್ತ್ ಖುಷಿ ಆಪುಂಡು ಏನೆಜ್ಜಿಲ್ಲ 75 days ಸಿನಿಮಾ ನಡತದಿಂಡು ಸೊ ಖಂಡಿತವಾದ್ಲ ದೇವರನ ಆಶೀರ್ವಾದ ತುಳುನಾಡ್ದಾಗ್ಲಿಗೆ ಇಷ್ಟ ಆತನು ಸಿನಿಮಾ ಸೊ ಅಂಚನೆ ಆ ತುಳು ಪಿಕ್ಚರ್ದೆ ನನ್ನಾತ ಸಿನಿಮಾ ಬರೊಂದುಂಡು ಅಂಬರ್ ಕ್ಯಾಟ್ರಸ್ ಏಪಲ ಲವ್ಲಿ ಸಿನಿಮಾ ಎನ್ನ ಒಂಜಿ ಹೃದಯಗ್ ಏಪಲ ಎಪ್ಪುನ ಸಿನಿಮಾ ದಯಗಂಡ ಪನ್ಪೆರತ ಫಸ್ಟ್ ಏಪಲ ಇರಗ ಒಂಜಿ ಫಸ್ಟ್ ಕೆಲಸ ನೀನೇ ಬೆಪ್ಪುಣ ಅಂಚನೆ ಅಂಬರ್ ಕ್ಯಾಟ್ರಸ್ ಇಸ್
ಏನ ಸ್ಟಾರ್ಟ್ ಏನ ಜನ್ಮ ಅಲ್ಪಡ್ದು ಇಂಡಸ್ಟ್ರಿದ ಅತ್ತೆ 2 ವರ್ಷ ಆಂಡ್ ಇಂಡಸ್ಟ್ರಿಡ್ ಸೊ ಮಸ್ತ್ ಖುಷಿ ಆಪುಂಡು ಬೊವ್ವೆ ಮಾತ ಟೆಕ್ನಿಷಿಯನ್ ಆಡ್ ಅಂಬರ್ ಕೇಟ್ರಸ್ ಇಡೀ ಟೀಮ್ ಮಸ್ತ್ ಬಂಗ ಬೈದಿತ್ತು ಬಾರಿ ಒಂಜಿ ಎಡ್ಡೆ ಪ್ರೊಡಕ್ಟ್ ಕೊರ್ತ ಅಪ್ಪಾಗ ಸೊ ಇತ್ತೆಲ್ಲ ಪ್ರೊಡಕ್ಟ್ ಕೊರ್ಪುನ ಕೆಲಸ ಚಾಲೂನೆ ಉಂಡು ಎತ್ತೆ ಒವ್ವೊಂಡಲ ಒಂಜಿ ಹೀರೋ ಕಾರ್ಡ್ ಸಿನಿಮಾ ರಿಲೀಸ್ ಆಯ್ರ ದುಂಬೆ ಅಕ್ಲ ಒಂಜಿ ಬಿರುದು ದಿಕ್ಕುನು ಬಾರಿ ಕಮ್ಮಿ ಅಂಡ್ ಇರ ಸಿನಿಮಾ ಅಂಬರ್ ಕ್ಯಾಟರ್ ರಿಲೀಸ್ ಇರ್ದು ದುಂಬೆ ತವಳವ ಸೂಪರ್ ಸ್ಟಾರ್ ಪಂಪ ಒಂಜಿ ಬಿರುದು ಕೊರ್ಪೇರ್ ಅವಲ ರಜನಿಕಾಂತ್ ಸರ್ಗ್ ಸೂಪರ್ ಸ್ಟಾರ್ ಬಿರುದು ಕೊರ್ನಂಚಿನ ಎಸ್ ತನುಂಬೇರು ಅಂದ್ ಐತ ಬಗ್ಗೆ ದಾದ ಪನುಲಿ ಐತ ಬಗ್ಗೆ ಪನ್ಪುನಡ್ದ ಅದಾಗ ಎಂಕಲ್ನ ಟೀಮ್ ಮಾತ ಇತ್ತು ಚೆನ್ನೈಡ್ ಇತ್ತು ಎಂಕಲ್ ಆಕ್ಚುಲಿ ಮಾತ ಕೋಇನ್ಸಿಡೆನ್ಸ್ ಸುಳ್ಳು ನಮ್ಮ ಯಾ ಪಂಡೆ ದುಮ್ ಪಂಡ್ತಿನಾನೇ ಇತ್ತೆ ಪಂಡ್ರೆ ಇಚ್ಛೆ ಅನಿಸುವೆ ದಾಯಗಂಡ ನಮಗೇನ ಇಷ್ಟ ಉಂಡ ನಮ್ಮ ಐತ ಫ್ಲೋಟ್ ಇಪ್ಪು ಸೊ ಯಾನಿತ್ತೆ ಎನ್ನ ಪಿಕ್ಚರ್ದ ಹಾರ್ಡ್ ಡಿಸ್ಕ್ ಗೆತ್ತೊಂದು ನಮ್ಮ ಎಂಕಲ್ ಮಾತು ಎಂಕಲ್ನ ಟೀಮ್ ಅಂಬರ್ ಕೆಟ್ಟರ್ಸ್ದ ಚೆನ್ನೈಡ್ ಇತ್ತ ಪೋಸ್ಟ್ ಪ್ರೊಡಕ್ಷನ್ದ ಕೆಲಸ ನಡ್ತೊಂದಿತ್ತಂಡು ಎಂಕಲಿಗೆ ಗೊತ್ತಿಜ್ ಎಂಕುಲ್ ದಾನು ಸರ್ನ ಕಬಾಲಿ ಪಿಕ್ಚರ್ದ ಇರ ಗೊತ್ತಿಪ್ಪು ಪ್ರೊಡ್ಯೂಸರ್ ಆರ್ನ ಆಫೀಸಿಡೇ ಉಲ್ಲ ಎಂಕುಲ್ ಒಂಜಿ ವಾರಾಡ್ ದಿಂಚಿ ಇತ್ತ ಅಲ್ಪನ ಸೊ ಅಲ್ಪ ಡೇ ನೈಟ್ ಬರ್ನಾಗ ಆರ್ನ ಮಗೆ ಉಲ್ಲಿರು ಆರ್ನ ಮಗೆ ಇಲ್ಲ ಬಾರಿ ಮಲ್ಲ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಸೊ ಆರ್ನ ರಶಿಸ್ ತುಯ್ಯರ್ ಎಂಕಲ್ನ ಫೈನಲ್ ಕಟ್ ಎಂಕಲ್ನ ಫೈನಲ್ ಒಂಜಿ ಫೈಟ್ ಉಂಡತೆ ಅಪ್ಪಗ ಸೊ ಆರ್ ಅಪ್ಪಗ ತೂದು ಏರುಂಬೆ ಹುಡುಗಿ ಲೆಪ್ಲೆ ಅಂದು ಸೊ ಎಂಕಲ್ನ ಅಪ್ಪಗ ಇಂಟ್ರಾಕ್ಷನ್ ಆಂಡಾರಡ ಸೊ ಇಂಟ್ರಾಕ್ಷನ್ ಆನಾಗ ದಾನು ಸರೆ ಬತ್ತೇರು ಸೊ ಅವಂಜಿ ಎಂಕೊಂಜಿ ಕಣಟ್ ಇತ್ತಿಲಕ್ಕ ಅನ್ಪಂಡ ಎಂಚಿನ ಆತ್ ಒಂಜಿ ಮಲ್ಲ ಜನ ಎಂಕಲಿಗೆ ಆತ್ ಈಸಿಡ್ ತಿಕ್ಕಾರೆ ಚಾನ್ಸ್ ತಿಕ್ಕಣತ ತುಲೆ ಸೊ ಆರ್ಡ ಇಂಟ್ರಾಕ್ಷನ್ ಅಂಡ್ ಆರ್ ಎಂಕೇಂಡೇರು ಏನ ಮಲ್ತೊಂದುಲ್ಲ ಎಂಚಿನ ಫಸ್ಟ್ ಸಿನಿಮಾನ ಸೊ ಸಿನಿಮಾದ ಒಂಜಿ ಮಸ್ತ್ ಸರ ಕ್ಲಿಪ್ಸ್ ತೂಯರು ಸುಮಾರು ಸೊ ಆರ್ ತೂದು ಮಸ್ತ್ ಇಷ್ಟ ಅಂಡ್ ಸೊ ತಮಿಳ್ ಬರ್ಪುಂಡ ಅಂದ್ ಕೇಂಡರ್ ಅಪ್ಪಗ ಸೊ ದೇರ್ ದೇಟೆ ಅನ್ ಕಿನ್ನಿದಿಂಚಿ ತಮಿಳ್ ಪಿಕ್ಚರ್ ತೂಪುನ್ ಜಾಸ್ತಿ ಸೊ ತಮಿಳ್ ಎಂಕ ಒಂಚೂರು ಎಡ್ಡೆ ಬರ್ಪುಂಡು ಸೊ ತಮಿಳ್ ಒಂಚೂರು ಕನ್ವರ್ಸೇಷನ್ ಆಂಡ್ ಎಂಕಲ್ನ ಸೊ ಖಂಡಿತ ಅದ್ಲ ಆರೇನ ಬಂದಿರ್ ತಮಿಳ್ ಇಡ್ಲ ಟ್ರೈ ಮಲ್ಪೆ ಅನ್ ಖಂಡಿತ ಸರ್ ತಮಿಳ್ ಇಡ್ಲ ಟ್ರೈ ಮಲ್ಪೆ ಪಂಡ ಸೊ ಅಪ್ಪಗ ಆರ್ ಪಾತೆರ್ನಾಗ ಸಿನಿಮಾ ಪುತ್ತುನಾಗ ಅರ್ಪಂಡಿನಿ ಈ ತುಳು ಇಂಡಸ್ಟ್ರಿ ತುಳುನಾಡದ ಒಂಜಿ ಬಾರಿ ಮೊಕೆಡ್ ಒಂಜಿ ಬಾರಿ ಪೊರ್ಲುದ ಆಕ್ಟಿಂಗ್ ಮಲ್ತೊಂದುಲ್ಲ ಸೊ ಇಂಚ ಎನ್ನ ತರಫ್ಸೆ ಒಂಜಿ ಗಿಫ್ಟ್ ಕೊರಿನ್ ಪಂಡ ಎಂಕುಲ 10-15 ಡೇಸ್ ಆರ್ನೊಟ್ಟಿಗೆ ಇತ್ತ ಡೈಲಿ ಹೆಂಗ್ ತೋಂದಿತ್ತೇರು ಪತ್ತೊಂದಿತ್ತೇರು ಸೊ ಅಂಚ ಆರ್ ಒಂಜಿ ರಿಟರ್ನ್ ಗಿಫ್ಟ್ ಪೋನಾಗ ಆರ್ನ ಆಫೀಸ್ ಇರ್ದು ಒಂಜಿ ರಿಟರ್ನ್ ಗಿಫ್ಟ್ ಕೊರಿನ ಆರ್ ಇಂಕ್ ಎಸ್ ಅಂಡ ಆ ಗಿಫ್ಟ್ ಇರ್ದಲ್ಲ ಜಾಸ್ತಿ ಆನೆಣ್ಣೊಂಬೆ ಆ ಒಂಜಿ ಬಾರ್ ಅಂದೆಣ್ಣೊಂಬೆ ದಯಗಂಡ ಆ ಮಟ್ಟಿಗೆ ಆರ್ ಒಂಜಿ ಆತ ಪ್ರೀತಿಗೆ ತೊನ್ನಾಗ ಇಪ್ಪುಣತೆ ಖಂಡಿತವಾದ್ಲ ನಿಗೋಲ್ ನಮಕ್ ಈತ್ ಪ್ರೀತಿ ಕೊರ್ನಾಗ ಎಂಕೋಲ್ ಆ ಪ್ರೀತಿನ ಒರಿಪಾವಡು ಸೊ ಖಂಡಿತವಾದ್ಲ ನಿಗೋಲ್ ಮಾತಿರ್ಲ ತುಳುನಾಡದ ಕುಲ ಆವಡ್ ಇಜಡ ಕಲ ಏರ್ಲ ಆವಡ್ ನಮಕ್ ಪ್ರೀತಿ ಮಲ್ಪಿರ ಆ ಪ್ರೀತಿಗೆ ತಕ್ಕ ನಮ್ಮ ಕೆಲಸ ಮಲ್ಪೋಡು ಸೊ ಖಂಡಿತವಾದ್ಲ ಅಪ್ಪ ಆರ್ ಬಿರುದ್ ಕೊರ್ಪುನೆಡ್ದು ದುಂಬುಲ ಆ ಬಿರುದ್ ಕೊರ್ಪುನೆಡ್ ದಿನಟ್ಲ ಯಾನ್ ಅವೇ ಹೆಣ್ಣು ಇನಿ ಮುಟ್ಟಲ್ಲ ಏಪಾಗಲ ಕಿ ನಮ್ಮ ಡೇ ನೈಟ್ ಈತ್ ಕೆಲಸ ಮಲ್ಪುಡ್ಪಣ್ಣಾಗ ಜನಕ್ಲೆಗ್ ಎಂಟರ್ಟೈನ್ ಮಲ್ಪುಗ ನಮ್ಮ ಏತ್ ಆಪುಣಾತ್ ಎಂಟರ್ಟೈನ್ ಮಲ್ಪುನ ಒಂಜಿ ಅನಿಸಿಕೆ ಪಂಡ ಎನ್ನ ಒಂಜಿ ಏಮ್ ಅಂಚನೆ ಫಸ್ಟ್ ಸಿನಿಮಾಡೆ ಭಾರತಿ ವಿಷ್ಣುವರ್ಧನ್ ಆದಿಪ್ಪು ಶರತ್ ಲೋಹಿತಾಶ್ ಆದ್ವಿ ಇಂಚಿನ ಕನ್ನಡ ಮಲಮಲ್ಲ ಆಕ್ಟರ್ ನಟೊಟ್ಟಿಗೆ ಒಂಜಿ ಅಭಿನಯ ಮಲ್ಪನ ಚಾನ್ಸ್ ದಿಕ್ಕಣ ನಮ್ಮ ತುಳುನಾಡದಕ್ಕೂ ಇತ್ತೇರು ಅಂಡ ಕನ್ನಡದಕ್ಕೂ ತಿಕ್ಕೇರು ಖಂಡಿತ ಅಲ್ಲ ತುಳುನಾಡದ ಮಾತ ಹಿರಿಯರ್ ಕಲಾವಿದಿರ್ಲ ಇತ್ತೇರು ನವೀನ್ ಡಿ ಪಡೀಲ್ ಅವಡು ಭೋಜರಾಜು ಅಮುಂಜರ್ ಅವಡು ಸುಂದರ್ ರೈಮಂದರ್ ಅವಡು ಮಾತರ್ಲೇ ಇತ್ತೇರು ಐತೆ ಒಟ್ಟುಗೆ ವಿಶೇಷತೆ ಏನ ಬಂದಾಗ ಇಂಕ್ ಫಸ್ಟ್ ಸಿನಿಮಾಡೆ ಶರತ್ ಲೋಹಿತಾಶ್ ಸರ್ ಅವಾರ್ಡ್ ಭಾರತಿ ವಿಷ್ಣುವರ್ಧನ್ ಅವಾರ್ಡ್ ಇರ್ನ ಸುನೀತ್ರ ಪಂಡಿತ್ ಅವಾರ್ಡ್ ಸಿಲ್ಲಿಲಲ್ಲಿದ ಸೊ ಬ್ಯಾಂಕ್ ಜನಾರ್ದನ್ ಮಾತಾಡಲು ಗೊತ್ತುಂಟು ಬ್ಯಾಂಕ್ ಜನಾರ್ದನ್ ಅವಾರ್ಡ್ ಸೊ ಅಂಚಿತ ಮಾತ ಮಲ್ಲ ಮಲ್ಲ ಕಲಾವಿದ್ಯರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಆಂಡ್ ಇಂಕ್ ಅಗಲ್ ನೊಟ್ಟಿಗೆ ಒಂಜಿ ಸೆಕೆಂಡ್ಲ ಆತ್ ಮಹತ್ವದ ಐತ ಒಟ್ಟಿಗೆ ಇರು ನಿಗಲಿಗೆ ಮಾತಾಡಗಳು ಗೊತ್ತಿಪ್ಪು ಹನುಮಾನ್ ಸಾಂಗ್ ಇಂಕಲ್ನ ದೇರ್ ದಟ್ ಮಸ್ತ್ ಫೇಮಸ್ ಆದಿತ್ತಂಡೆ ಸೊ ಶಂಕರ್ ಮಹಾದೇವನ್ ಸರ್ ಪಂಡ್ತೀನಿ ಅವು ಸಾಂಗು ಸೊ ಅವಲ ಬಾರಿ ಹಿಟ್ ಆಂಡ್ ಸೊ ಶಂಕರ್ ಮಹಾದೇವನ್ ಸರ್ ನೊಟ್ಟಿಗೆ ಇದು ನಂಬ ಯಾರು ಇಂಕೋಲ್ ಶಂಕರ್ ಸರ್ನ ಆಫೀಸಿಗೆ ಪೋನಾಗ ಯಾನ್ ಬೊಕ್ಕ ಮಣಿಕಾಂತ್ ಕದ್ರಿ ಸರ್ ಇಂಕೋಲ್ ಪೋನಾಗ ಇಂಕೋಲ್ ಕುಲ್ಯ ಅರೆಗ್ ಸಾಂಗ್ ಕೊರಿಯ ಮಣಿ ಸರ್ ಸಾಂಗ್ ಕೊರಿಯರ್ ಅರೆಗ್ ಖಂಡಿತವಾದ್ಲ ಒಂದು ಇರುವ ನಿಮಿಷಡ್ ಆರು ಇಡೀ ಸಾಂಗ್ ಒಂದು ಫಿನಿಶ್ ಮಾಡ್ತೇವೆ 20 minutes ಆ ಇರುವ ನಿಮಿಷಡ್ ಆರು ಆ ಸಾಂಗ್ ಪಂಡ ಪೊಕ್ಕ ಎಂಕೆಲ್ಲ ಕೇಂದಿರು ಒಂದು ಆ ಭಾಷೆ ಎಂಕೊಲ್ ಪಂಡಿತ್ತ ತುಳು ಭಾಷೆ ನಮ್ಮ ಮಾತೆಲ್ಲ ಪಂಡ್ಪುನ ಉಂಡತೆ ತುಳು ಭಾಷೆ ಮಾತೆಲ್ಲ ಒಂಜಿ ಸ್ವೀಟೆಸ್ಟ್ ಭಾಷೆ ಸೊ ಆರೇ ಪಂಡೇರು ಇಂಕ್ ಗಾನ ಪಂಡಾಗ ಒಂಜಿ ಈತ ಒಂಜಿ ಪೊರ್ಲುದ ಫೀಲಿಂಗ್ ಬತ್ತನ್ ಪಂಡಾಗ ಇಂಕಿತ ಪಣ್ಣಗನೆ ಒಂಜಿ ಇಂಚ ರೋಮ ಕುತ್ತ ಒಂದು ಪಂಡ ಆರ ಒಂದು ತುಳು ಭಾಷೆಗೆ ಆತ ಪುಗಾರಿಯರು ಈತ ಒಂಜಿ ಸ್ವೀಟ್ ಭಾಷೆ ಉಂಡ ಅಂದ ಎಂಕೊಲ್ ಪಂಡ ಸರ್ ಅಂದ ತುಳುನಾಡು ಪುರಾರೆ ಒಂದು ಮಲ್ತ ಬೊಕ್ಕಾರೆಗೆ ಆ ದಿನ ಒಣಸಡೆ ಎಂಕೊಲ್ ನೀರ್ ದೋಸೆ ಪೂರ ತಿಂತ ಸೊ ಅರೆಗ್ ಸೌತ್ ಇಂಡಿಯನ್ ಫುಡ್ ಪಂಡ ಮಸ್ತ್ ಇಷ್ಟ ಸೊ ಅಂಚ ಅಂಬರ್ ಕೇಟರ್ಸ್ ಆತ್ ಮಾತ ನೆನೆಪುಂಡು ಪಂಡ ಇರ್ನ 1 ಗಂಟೆದ ಪ್ರೋಗ್ರಾಮ್ ಯಾವಂತ ಸ್ವೀಟೆಸ್ಟ್ ಮೂಮೆಂಟ್ ಉಂಡು ಮಸ್ತ್ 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 ಮಾತಿರ್ನ ಒಟ್ಟುಗ್ಲ ದಾಯಗಂಡ ಒವ್ವೇ ಟೀಮ್ ಔಟ್ ನಮ್ಮ ಮಾತ ಫ್ಯಾಮಿಲಿ ಒಂಜಿ ರಿಲೇಶನ್ಶಿಪ್ ಫ್ಯಾಮಿಲಿ ಆತೆ
ಸೊ ಅಂಚನೆ ಎಸ್ ಬಾಂಬೆಡ್ ಇಪ್ಪುನತ ಇರುತ್ತೆ ಅಂದ್ ಇತ್ತೆ ಬಾಂಬೆಡ್ ಆ್ಯಕ್ಚುಲಿ ನಾನು ಓದಿನಿ ಕಲ್ತಿದ್ದೀನಿ ಮತ್ತು ಬಾಂಬೆಡ್ ಅಂಡಲ್ಲ ಊರು ಮೂರು ಊರು ಎಂಕಲ್ನ ಕಡಂದಲೆ ಖಂಡಿತವಾದ್ಲ ಯಾನ್ ಕಡಂದಲೆದನೆ ಹುಡುಗಿ ಊರ್ದ ಹುಡುಗಿ ಪಂಡ್ರೆ ಇಚ್ಛಾನಿಸುವೆ ದಯಗಂಡ ಇತ್ತೆರ್ದಿಂಚತ್ತು ಕಿನ್ನಿಡ್ದೆಂಚಿ ತಿಂಗೊಲುಗು ನಮ್ಮ 15 ದಿನ ಉರುಡುಲ್ಲ ಸೊ ಇರು ಒವ್ವೇ ಫಂಕ್ಷನ್ ಆವಡ್ ಆಟ ಆವಡ್ ಸೃಷ್ಟಿ ಆವಡ್ ವಾರ್ಷಿಕ ಉತ್ಸವ ಆವಡ್ ಎಂಕಲ್ನ ದೇವಸ್ಥಾನದ ಪ್ರೋಗ್ರಾಮ್ ಆವಡ್ ಊರುಡು ಮದ್ಮೇಲೆ ಆವಡು ಸೊ ಅಂಚನೆ ಕಿನ್ನಿಡ್ದಿಂಚೆ ಎಂಚ ಎಂಕಲೆಗ್ ಪಪ್ಪ ಎಂಚ ಬುಳೆಪಾದರ್ ಪಣ್ಣಾಗ ಊರ್ದ ಜಾಸ್ತಿ ಎಂಕಲ್ನ ಅಂಶಲುಲ್ಲ ಸೊ ಏತ್ ಲೇಟ್ ಅಂಡಲ್ಲ ಎಂಕುಲಿತೆ ಎಕ್ಸಾಂಪಲ್ ಕುಡ್ಲಾಕ್ ಬತ್ತಂದೆ ಏತ್ ಲೇಟ್ ಅಂಡಲ್ಲ ಕುಡ್ಲಡ್ಲ ಒಂಜಿ ಫ್ಲಾಟ್ ಉಂಡು ಏತ್ ಲೇಟ್ ಅಂಡಲ್ಲ ಎಂಕೊಲ್ ಪೋಪುನ್ ಕಡಂದಲೇನೆ ಸೊ ಏನ ಪಂಡಾಗ ಒಂಜಿ ಊರ್ದ ಟಚ್ ಉಂಡ ಆತ ಸೊ ಅವೇ ಊರಂಡ ಮಸ್ತ್ ಇಷ್ಟ ಆತೆ ಇಂದೊಂಜಿ ಅಂಬರ್ ಕ್ಯಾಟರಡ್ ಸಿನಿಮಾ ಆಯಕ ಒಂಜಿ ಸುರೇಶ್ ಭಂಡಾರಿ ಸರ್ ಒಂಜಿ ಪ್ರೆಸ್ ಮೀಟ್ ಮಲ್ಪೇರು ಆ ಪ್ರೆಸ್ ಮೀಟ್ ಮಲ್ಪೇರು 17 ಗಂಟೆಡು ಒಂಜಿ ಸಿನಿಮಾ ಮನ್ಪು ಪಂಡದ್ ಅನೌನ್ಸ್ ಮಲ್ಪೇರು ಅಂಡ್ ಅವ್ ಸಿನಿಮಾ ಆಯ್ದಕ್ಕೆ ಸುದ್ದಿಲ ಇಪ್ಪುಚ್ಚಿದಾನೆ ತದಾಟ್ ಇತ್ತಿತುಲೆ ಸಿನಿಮಾ ಪಣ್ಣಾಗ ಏನನ್ನಲ್ಲ ಆಪುಂಡೆ ಸೊ ಅನೌನ್ಸ್ಮೆಂಟ್ ಪಣ್ಣಾಗ ಎಂಕೊಲ್ ಮಾತೇನಲ್ಲ ಕನ್ಸಿಡರೇಷನ್ ಗೆತ್ತೊಂದು ಏರೇರ್ ಮಾತ ಆರ್ಟಿಸ್ಟ್ ಉಳ್ಳೇರು ಮಾತೇನಲ್ಲ ಬಟ್ ಅನಿವಾರ್ಯ ಕಾರಣ ಏನನ್ನ ಪಣ್ಣಾಗ ಸಿನಿಮಾ ಮಲ್ಪು ಜಂದತ್ ಸಿನಿಮಾ ಎಲ್ಲೆಲ್ಲ ಮಲ್ಪೋಲೆ ಎಂಕೊಲ್ ಬಟ್ ಏನಾಪುಂಡು ಪಣ್ಣಾಗ ಒಂಜಿತ್ತೆ ಮಾತೇನಲ್ಲ ಡೇಟ್ ಬೋಡು ಸೊ ಡೇಟ್ ಟೈಮ್ ಮಾತೇನಲ್ಲ ಏತ್ ಬೇಗ ಕೂಡದು ಬರ್ಪುಂಡ ಆತ ಬೇಗ ಎಂಕೊಲ್ ಪಿಕ್ಚರ್ ಮಲ್ಪುವ ದಾಯಗಂಡ ಇತ್ತೆ ಇಂಚಪ್ಪಡವು ನಮ್ಮ ಅನೌನ್ಸ್ ಮಾಡ್ತೀನಿ ಒವ್ವೇ ಪಿಕ್ಚರ್ ಮಲ್ಪುಡಂಡ ಇರ್ತುಲೆ ಬಾಲೆ ಪುಟ್ಟಡಂಡ 9 ತಿಂಗಳು ಬಂಜಿಡ್ದಿ ಓಡಾಪುಂಡು ಬೊಕ್ಕನೆ ಬಾಲೆ ಪುಟ್ಟುನು ಸೊ ಅಂಚೆನೆ ಸಿನಿಮಾ ಮಲ್ಪುಡಂಡ ಆ ಪ್ರತಿಯೊಂಜಿ ತುಳುನಾಡದಕ್ಕಲ್ಲ ಕೇಳಲೆ ಒಂಜಿ ಸಿನಿಮಾಗೆ ಏತ ಭಂಗ ಉಂಡಂದು ಸೊ ಆತ ಮಾತ ಜನಕ್ಲೆಗ್ ಸೇರ್ಪವನಲ್ಲ ಒಂಜಿ ಟಾಸ್ಕ್ ಅವು ಸೊ ಮಾತಿರ್ನಲ್ಲ ಡೇಟ್ ಟೈಮ್ ಮಾತಿರ್ನಲ್ಲ ಮ್ಯಾಚ್ ಅವಳು ಸೊ ಆ ಮ್ಯಾಚಿಂಗ್ ಅಂದ್ ಇಂಕಲ್ನ ವೇಟ್ ನಡ್ತದ ಸೊ ಇದು ಈ ರೀತಿ ಎಸ್ ಸೊ ಇಂಕಲ್ನ ಮಾತಾಡಲ್ಲ ಡಿಸ್ಕಷನ್ ಮಾತಾಡಲ್ಲ ಎಸ್ ಪಂಡೆ ಪ್ರೆಸ್ ಮೀಟಿಗೆ ಬೈದಿನತ್ತೆ ಇತ್ತೆ ಮಾತಿರ್ಲ 5 ಜನ ಪ್ರೆಸ್ ಮೀಟಿಗೆ ಬೈದಾರೆ ಸೊ ಇಂಕೊಲ್ ಮಾತಾ ಡಿಸ್ಕಸ್ ಮಲ್ತಿದೆ ಬೈದೀನಿ ಕರೆಕ್ಟ್ ಆತೆ ಇತ್ತೆ ಒರಿಯರೇ ಪ್ರೆಸ್ ಮೀಟ್ ಮಲ್ತಿದ್ದೀನಂತ ಸೊ ಮಾತೇನೆಲ್ಲ ಅನಿಸಿಕೆಡೆ ಪ್ರೆಸ್ ಮೀಟ್ ಮಲ್ತಿದ್ದೆ ಅಂಡ್ ಏನಾಪುಣಿತಿ ಯಾನ್ ಎನ್ನನೆ ಗಬ್ಬರ್ ಸಿಂಗಡ್ ಬಿಸಿ ಉಳ್ಳೆ ಪ್ರತಿಯೊಂದು ಆಕ್ಟರ್ಸ್ ನಕುಲು ಅಕಲ್ನ ಪ್ರೊಜೆಕ್ಟೆಡ್ ಬಿಸಿ ಇಲ್ಲ ಸೊ ಎಂಚ ನಮ್ಮ ಐತೆ ಒಂಜಿ ಪ್ಲಾನ್ ಫಿಗರ್ ಔಟ್ ಮತ್ತೆ ಬೇಗ ಅವಳು ಒಂಜಿ ತುಳು ಸಿನಿಮಾ ಇಂಡಸ್ಟ್ರಿದ ಮೂಲಕ ಎಂಟ್ರಿ ಕೊರ ನಂಚಿತ್ನ ಒಂಜಿ ಹ್ಯಾಂಡ್ಸಮ್ ಹೀರೋ ಅಂದೆ ಪನೊಲಿ ಈ ಹೀರೋ ಇಂಕ್ಲು ತುಳು ಸಿನಿಮಾ ಒಂಜಿ ಟಾಪ್ ಹೀರೋ ಆಪೇರೊಂದು ಎನ್ನಿ ಲೆಕ್ಕನೆ ತಮಿಳ್ ಸಿನಿಮಾ ಪೋದ ಆಕ್ಟ್ ಮಲ್ತೊಂದು ಬರ್ತಾರ್ಗೆ ಓ ಸಿನಿಮಾ ಅಂತ ಎಂಗ್ಲೆ ಗೊತ್ತಾಯ್ತು ಖಂಡಿತ ಅದ್ಲ ದೇವ್ರನ್ನ ಅನುಗ್ರಾಡಿ ಪಂಡಿ ಲಕ್ಕನೆ ನಿಗಲ್ನ ಮಾತೇರ್ನ ತುಳುನಾಡದ ಮೋಕೆಡು ತಮಿಳದ ಮತ್ತೆ ಬರ್ಪುನ ಜನವರಿ 14ಗೆ ಪಟ್ಟಾಸ್ ಅನ್ಪುನ ಸಿನಿಮಾ ಬರೋದುಂಡು ಧನುಷ್ ಹೀರೋ ಸೊ ಆ ಸಿನಿಮಾಡ್ ಒಂಜಿ ಬಾರಿ ಪೊರ್ಲುದ ಬಾರಿ ಮಲ್ಲ ಮೇಜರ್ ರೋಲ್ ಮಲ್ತೊಂದುಲ್ಲೆ ಸೊ ಅಂಚೆ ಪಂಡೆ ಅದೇ ದುಂಬ ಕ್ಯಾರೆಕ್ಟರ್ ಸೊ ಒವ್ವೇ ಕ್ಯಾರೆಕ್ಟರ್ ಇತ್ತನೆ ಮಲ್ಪೆ ಅನಿರಕ್ ಪಂಡಿತ್ತೆ ಎಂಕ್ ಇಷ್ಟ ಅಂಡ ಸೊ ಧನುಷ್ನ ಪಟ್ಟಾಸ್ ಪಿಕ್ಚರ್ಡ್ ಬಾರಿ ಒಂಜಿ ಪೊರ್ಲುದ ಬಾರಿ ಒಂಜಿ ಪೊರ್ಲುದ ಬಾರಿ ಒಂಜಿ ಎಡ್ಡೆದ ಒಂಜಿ ಕ್ಯಾರೆಕ್ಟರ್ ಪ್ಲೇ ಆಪುಂಡು ಸೊ ಆ ಒಂಜಿ ಕ್ಯಾರೆಕ್ಟರ್ನ ಯಾನ್ ಪ್ಲೇ ಮಲ್ತೊಂದುಲ್ಲೆ ಎಂಗ್ಲೆ ಕ್ಯಾರೆಕ್ಟರ್ ಒಂದು ರಿವೀಲ್ ಮನ್ಪುಜಾರ ಕ್ಯಾರೆಕ್ಟರ್ ರಿವೀಲ್ ಮಲ್ಪರತ್ತೆ ಒಂಜಿ 10 ದಿನ ಇಪ್ಪುನು ಸೊ ನಿಗೋಲ್ ಮಾತೇರ್ಲ ತುಳುನಾಡದಕ್ಕುಲು ತುಳುನಾಡದ ಮಾತ ಜನಕ್ಕುಲು ಈ ಮುಟ್ಟದ ಸಿನಿಮಾಗ್ ಬರ್ತದೆ ಥಿಯೇಟರ್ಗೆ ಬರ್ತದೆ ಜನವರಿ 14 ತಾರೀಕಿಗೆ ನಮ್ಮ ಪಟ್ಟಾಸ್ ಸಿನಿಮಾ ತೂಗೋಡು ಪಂಡ್ ಕೇಳೊಂಬೆ ದಯಗಂಡ ಐಟ್ ಮಾತ ತಮಿಳ್ ಆಕ್ಟರ್ಸ್ ಮಲ್ಲ ಒಳ್ಳೆ ಸತ್ಯಜ್ಯೋತಿ ನಿಗೋಲ್ ವಿಶ್ವಾಸಂ ಪಿಕ್ಚರ್ ತೂದಿಪ್ಪರ್ ಬಾರಿ ಬ್ಲಾಕ್ ಬಸ್ಟರ್ ಹಿಟ್ ವಿಶ್ವಾಸಂ ಪ್ರೊಡ್ಯೂಸರ್ ನಕುಲೆ ಸೊ ಧನುಷ್ ಸರ್ ಹೀರೋ ಐತ ಒಟ್ಟು ಬಾರಿ ಮಲ್ಲ ಟೀಮು ಐಟೆ ನಿಗಲ್ನ ಮೋಕೆದ ಸೌರಭ್ ಭಂಡಾರಿ ಅನ್ಪುನ ಕಲಾವಿದರು ಒಂಜಿ ಬಾರಿ ಒಂಜಿ ಇಂಪಾರ್ಟೆಂಟ್ ರೋಲ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ತಂದುಲ್ಲೇರ್ ಸೊ ನಿಗೋಲ್ ಮಾತಿರ್ಲ ತೂಲೆ ಅನ್ಪಣಂದು ಕೇಳೊಂಬೆ ಓಕೆ ತುಳು ಸಿನಿಮಾದ ತಮಿಳ್ಗೆ ಲಾಗ್ಯಾರಂಚಿ ಅಂದ್ ದೇರ್ದ ಐಟ್ ತಮಿಳ್ ಲ ತಿಕ್ಕಂಡ್ ಆಫರ್ ಸೊ ಐಟ್ ದುಮ್ಲ ಒಂಜಿ ಬೈದಿತ್ತದು ಬಟ್ ಒಂದು ಬಂಡ ಆ ಕ್ಯಾರೆಕ್ಟರ್ ಆತ್ ಎಂಕ್ ಆತಿಜಿ ಇಷ್ಟ ಆತಿಜಿ ಸೊ ಬಟ್ ಎಂಕ್ ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಅಂಡ್ ಸೊ ದೇರ್ನ ಅನುಗ್ರಾಡ್ ಈ ಕ್ಯಾರೆಕ್ಟರ್ ತಿಕ್ಕಿಂಡು ಪ್ಲೇಲ ಮಲ್ತೆ ನೆತ್ತ ಇಡಿಟ್ ಒಂಜಿ ಬ್ರೇಕಿಂಗ್ ನ್ಯೂಸ್ ಇತ್ತನು ಬಾಲಿವುಡ್ ಲ ಒಂಜಿ ಸಿನಿಮಾ ಪಾತ್ರ ಕತೆ ಒಂದುಂಡು ಅಂದ್ ನಿಗಲಿಗೆ ಬಾತ ಸುದ್ದಿ ಮತ್ತ ಬೇಗ ಬರ್ಪುಂಡತಿ ಖಂಡಿತವಾದ್ಲ ಯಾನ್ ಒಂಜಿ ವಿಷಯ ಬನ್ಪೆ ಒವ್ವೇ ಪಿಕ್ಚರ್ ಆವಡಂಡ ನಿಗಲ್ನ ಸಾಕಾರ ಇತ್ತಿಜಡ ಏನಲ್ಲ ಆಪ್ಚಿ ಎಂಕೊಲ್ ಒಂಜಿ ಉಣಸ್ ಮಲ್ಪುವ ಅಂಡ್ ಆ ಉಣಸ್ದ ಡೆಲಿವರಿ ಉಂಡತೆ ನಿಗೋಲೆ ಮಲ್ಪುನ್ ಸೊ ಮಾತ ಮೀಡಿಯಾದಕ್ಲೆಗ ಅವಡ್ ನಿಗಲೆಗೌಡ ಪ್ರತಿಯೊರೆಗ್ಲೆ ಅಂತ ಥ್ಯಾಂಕ್ಸ್ ಪಣೊಂಬೆ ಒವ್ವೇ ಕಲಾವಿದೇರ್ನ ಕಲ್ನ ಟ್ಯಾಲೆಂಟ್ ಅವಡ್ ಪಿಕ್ಚರ್ನ ಗೆತಂಪೋಪುನ
ಆ ಒಂಜಿ ಬಂಗಾದ ಕೆಲಸ ಉಂಡತೆ ನಿಗಲ್ ನಮಿತ್ ಆತ ರೆಸ್ಪಾನ್ಸಿಬಿಲಿಟಿ ಉಂಡು. ಸೊ ಅವು ಏತ್ ಥ್ಯಾಂಕ್ಸ್ ಪಂಡೆಲ್ಲ ಕಮ್ಮಿನೇ ಅಂಚೆನೆ ಅಂದ್ ಖಂಡಿತ ಅದ್ಲ ಒಂಜಿ ಬಾಲಿವುಡ್ದ ಸಿನಿಮಾ ಪಾತೆರೆಗತೆ ಆವೊಂದುಂಡು ಬಾರಿ ಬೇಗೊಡೆ ನಿಗಳಿಗೆ ಮಾತೆರೆಗ್ಲ ಟೀಮ್ ದಾವಡ್ ಪ್ರೊಡಕ್ಷನ್ ಟೀಮ್ ಆವಡ್ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಆವಡ್ ಕಂಪ್ಲೀಟ್ ವಿತ್ ಟೈಟಲ್ ಔಟ್ ಕೊರ್ಪ ಸೊ ಈ ವಾರಡೆ ಇಂಕಲ್ನ ಆಲ್ಮೋಸ್ಟ್ ಫಿನಿಶ್ ಆಪುಂಡು. ಓಕೆ ಬಾಲಿವುಡ್ ಅಂಡ ಇಂಚಿನ ಕ್ಯಾರೆಕ್ಟರ್ ಇಪ್ಪು ಸೊ ಐಟ್ ಕ್ಯಾರೆಕ್ಟರ್ ಐಟ್ ಮೇಡ್ ಲೀಡ್ ರೋಲೇ ಮಲ್ತೊಂದುಲ್ಲೆ ಬಾಲಿವುಡ್ ಅಂದ್ ಹೀರೋ ಅದೇ ಮಲ್ತೊಂದುಲ್ಲೆ. ಸೊ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಕಂಟೆಂಟ್ ಮೂವಿ ಪಣೋಲೆ ಅನ್. ಸೊ ಒಂಜಿ ಬಾರಿ ಮಲ್ಲ ಮೆಸೇಜ್ ಐತ ಒಟ್ಟಿಗೂ ಬಾರಿ ಒಂಜಿ ಪೊರ್ಲುದ ಸ್ಟೋರಿ ಪೋಂದುಂಡು. ಸೊ ಐಟ್ ಒಂಜಿ ಹೀರೋನ ಪಾತ್ರ ಅದ್ ಲೀಡ್ ರೋಲ್ ಮಲ್ತೊಂದುಲ್ಲೆ. ಆಕ್ಚುಲಿ ಲಕ್ಕಿ ಯಾನು ಫ್ಯೂಚರ್ ಬಾಲಿವುಡ್ ಹೀರೋನೊಟ್ಟಿಗೆ ಇಂಟರ್ವ್ಯೂ ಇತ್ತಂದಿಲ್ಲ ನಿಜಪ್ಪ ಬಾಲಿವುಡ್ ಹಾಲಿವುಡ್ ಓವೇ ಏಪಾಡು ನಮ್ಮ ತುಳುನಾಡದ ಕುಲ್. ಓಕೆ ಸೊ ಅವೇ ಅದೇ. ಓಕೆ ಇದು ನೆತ್ತೆ ಟಿಪಿರ ಒಂಜಿ ಕನ್ನಡ ಸಿನಿಮಾಲ ಆ ಒಂದುಂಡುಗೆ ಗೊತ್ತಾತಿ ಅಂದೆ. ಸೊ ವಿಷಯನ ಪಣ್ಣಾಗ ಈ ವರ್ಷ ಒಂಚೂರು ದೇರ್ ದೇಟ್ ಬರ್ಪುನ ವರ್ಷ 2020 ಬಾರಿ 2020 ಉಂಡು. ಸೊ ಕನ್ನಡ ಪಿಕ್ಚರ್ದೆಲ್ಲ ಪೂರ ಪಾತ್ರ ಕತೆ ಆತಂಡು. ಸೊ ನಿಗಳಿಗೆ ಮಾತೆರೆಗಳ ತುಳುನಾಡು ಅತ್ ಇಡೀ ಕರ್ನಾಟಕ ಗೊತ್ತಿರ್ಪುನಾನೇ ಟೀಮು. ಸೊ ಪುದರ್ ಈ ಆಲ್ಮೋಸ್ಟ್ ಬೇಗಡೆ ಪಂಡ್ಪೆ. ಸೊ ಮಾತ ಗೊತ್ತಿತ್ತಿನೇ ಡೈರೆಕ್ಟರ್ ಪಂಡ ಆರ್ ಒಂಜಿ ಬಾರಿ ಮಲ್ಲ ಮಟ್ಟಿಗೆ ಪುದರ್ ಮಲ್ತಿದ್ದೀರಿ. ಆ ಇಡೀ ಟೀಮೇ ಇಂಡಿಯಾ ಲೆವೆಲ್ ಪುದರ್ ಮಲ್ತಿದ್ದೀನ ಟೀಮ್. ಸೊ ಇತ್ತೆ ಪುದರ್ ಪಂಡ್ರೆ ಇಜ್ಜಂದು ಇಂಕಲೆಗ್ ಒಂಚೂಂದು ಉಂಟು ಯಾಕಂಡ ಪ್ರೊಡಕ್ಷನ್ ಡಿಪಾರ್ಟ್ಮೆಂಟ್ ಅವಡ್ ಡೈರೆಕ್ಷನ್ ಡಿಪಾರ್ಟ್ ಪೂರ ಅಲ್ಪದಕುಲ್. ಸೊ ಅಕುಲ್ ಏಪ ಡಿಸಿಷನ್ ಗೆತ್ತೊಂಬೇರ ರಿವೀಲ್ ಮಲ್ಪರೆ. ಸೊ ಅಪ್ಪಗ ಇಂಕುಲ್ ರಿವೀಲ್ ಮಲ್ಪೋಲಿ. ಸೊ ಐಟ್ಲ ಯಾನ್ ಒಂಜಿ ಹೀರೋ ಅದೇ ಮಲ್ತೊಂದುಲ್ಲೆ. ಸೊ ಬೇಗೊಡೆ ನಿಗಲ್ನ ಮಾತೆರ್ನ ಆಶೀರ್ವಾದಡ್ ಕನ್ನಡಡ್ ಮೊಕ್ಕ ಹಿಂದಿಡ್ ಒಂಜಿ ಲೀಡ್ ರೋಲ್ ತಿಕ್ಕದಿಂಡು. ಸೊ ಆ ಪೊರ್ಲು ಡಾವಡನ್ ನಿಗಲ್ ಮಾತ ಎಣ್ಣದ ಸಾಕಾರ ಬಹುಭಾಷಾ ನಟ ಖಂಡಿತ ಅಲ್ಲ ಮಲ್ಟಿ ಲ್ಯಾಂಗ್ವೇಜ್. ಸೊ ಈ ವರ್ಷ ತುಳು ಕನ್ನಡ ಬೊಕ್ಕ ಹಿಂದಿ ತಮಿಳಂತೂ ಆಣತೆ. ತಮಿಳ್ ಇತ್ತೆ January 16th ರಿಲೀಸ್ ಆಪುಂಡು. ಸೊ ಎಂಕಲ್ನ ಪ್ಲಾನ್ ಎಲ್ಲ ಪಂಡಾಗ ನೆಕ್ಸ್ಟ್ ಇತ್ತೆ ಗಬ್ಬರ್ ಸಿಂಗ್ ಆವೊಂದುಂಡು ತುಳು ನಿಗಳಿಗೆ ಮಾತೆರೆಗಳು ಗೊತ್ತಿಪ್ಪು. ನಮ್ಮ ತೂಪುನ ಆಡಿಯನ್ಸ್ ಪ್ರೇಕ್ಷಕರಿಗೆ ಏನು ಪಂಡ್ರೆ ಚೆನ್ನಸುವೆ ಇತ್ತೆ 2 ದಿನ ದುಂಬೆ ಎಂಕೊಲ್ ಕಟೀಲ್ ದೇವಸ್ಥಾನಡ್ ಗಬ್ಬರ್ ಸಿಂಗ್ ಪಂಡ್ಪುನ ಪಿಕ್ಚರ್ ತುಳು ಪಿಕ್ಚರ್ದ ಒಂದು ಮಲ್ತ ಮೂರ್ತ ಮಲ್ತ. ಸೊ 2 ದಿನ ಶೂಟಿಂಗ್ ಲ್ಯಾಂಡ್ ಆಯ್ತಾ. ಸೊ ನೆಕ್ಸ್ಟ್ ವೀಕ್ ಈ ಮಂತ್ ಎಂಡ್ ಹಿಡ್ದು ಫುಲ್ ಗಬ್ಬರ್ ಸಿಂಗ್ ದ ಶೂಟಿಂಗ್ ಆಪುಂಡು. ಸೊ ಬಾರಿ ಪೊರ್ಲುದ ಕಾಮಿಡಿ ಎಂಟರ್ಟೈನರ್ ಐತ ಒಟ್ಟಿಗೆ ಒಂಜಿ ಬಾರಿ ಪೊರ್ಲುದ ಕಥೆಲ ಪೋಪುಂಡು. ಸೊ ಬಾರಿ ಡಿಫ್ರೆಂಟ್ ಜಾನರ್ ಒಂದು ಪಂಡ ತುಳುಟು ಮಸ್ತ್ ಜಾನರ್ ಬೈದನ್ ಅಂಡ್ ಒಂದು ಜಾನರ್ ಪಂಡ ಒಂಚೂರು ಡಿಫ್ರೆನ್ಸ್ ಉಂಟು ಪಂಡಾಗ ಅದಾಗಂಡ ಪೊಲೀಸ್ದ ಒಟ್ಟಿಗೂ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಊರ್ದ ಒಂಜಿ ಸೊ ವೆರಿ ಡಿಫ್ರೆಂಟ್ ಸ್ಟೋರಿ ಐತ ಒಟ್ಟು ತುಳುದ ಮಾತಾ ನಮ್ಮ ಆ್ಯಕ್ಟರ್ಸ್ ಉಳ್ಳೇಡು ನವೀನ್ ಡಿ ಪಾಟೀಲ್ ಆವಡು ಭೋಜರಾಜ್ ವಾಮಂಜೂರ್ ಆವಡು ಅರವಿಂದ್ ಬೋಳರ್ ಸರ್ ಆವಡು. ಸೊ ಮಾತೆರ್ಲ ತುಳುನಾಡ್ದ ಆರ್ಟಿಸ್ಟ್ ನಗುಲ್ಲೇರು ಬಾರಿ ಪೊರ್ಲುದ ಸ್ಟೋರಿ ಮಲ್ತಿದ್ದಾರೆ ಎಂಕಲ್ನ ಡೈರೆಕ್ಟರ್ ಪ್ರದೀಪ್ ಪಂಡ್. ಸೊ ಪ್ರದೀಪ್ ಬೈಕಂಪಾಡಿ. ಸೊ ಆರು ಬಾರಿ ಒಂಜಿ ಪೊರ್ಲುದ ಕತೆಗೆ ತೊಂಬತ್ತೇರೆ ನಡ. ಸೊ ಪಂಡೆ ರಿಂಚೆಂಚೆ ಉಂಡು ಐತ ಒಟ್ಟಿಗೆ ಎಂಕಲ್ನ ಪ್ರೊಡ್ಯೂಸರ್ ಪ್ರೊಡ್ಯೂಸರ್ ಏನೈತೆನಲ್ಲ ನಮ್ಮ ತುಳು ಇಂಡಸ್ಟ್ರಿಗೆ ಪ್ರೊಡ್ಯೂಸರ್ ಪಂಡ ದೇವೇರ್ ಅನ್ಪಣೊಬ್ಬೆ ದಾಯಕಂಡ ತುಳು ಇಂಡಸ್ಟ್ರಿದ ಆ 13 ಥಿಯೇಟ್ರಿಗೆ ಆ ಪ್ರೊಡ್ಯೂಸರ್ನಗುಲ ಹೆಮ್ಮೆಡ್ ಪ್ರೊಡ್ಯೂಸ್ ಮಲ್ಪಿರತ್ತ ಅಗುಲ 13 ಥಿಯೇಟರ್ ಒವ್ವೇ ಪ್ರೊಡ್ಯೂಸರ್ ಅವಾರ್ಡ್ ಮ್ಯಾಮ್. ಈ 13 ಥಿಯೇಟರ್ಗಂದು ಪ್ರೊಡ್ಯೂಸ್ ಮಲ್ಪನತ್ತ ಸಿನಿಮಾ ಅಕ್ಕಲ್ನ ಉದ್ದೇಶ ಏನ ಪಣ್ಣಾಗ ಇನಿ 13 ಥಿಯೇಟರ್ ಉಂಡು ನನ್ನ ಬರ್ಪುನ ಟೈಮ್ಗೆ ಇತ್ತಿನ ಮಾತ ಇಂಡಿಯಾದ ಮಾತ ಥಿಯೇಟರ್ಗೆ ಬರ್ಪುಲಕ್ಕ ನಮ್ಮನ ತುಳು ಭಾಷೆ ಆವಡ್ ಪನ್ಪುನ ಆ ಅನಿಸಿಕೆಡ್ ಪ್ರತಿ ಒಂಜಿ ತುಳು ಪ್ರೊಡ್ಯೂಸರ್ ನಗುಲ ಕಾಸು ಪಡೊಂದುಲ್ಲೇರು ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ಅತ್ ಮಾತ ತುಳು ಪ್ರೊಡ್ಯೂಸರ್ ನಗಲಿಗೆ ಆ ಒಂಜಿ ಪಾಡ್ದಿನ ಕಾಸು ರಿಟರ್ನ್ ಬರ್ಪುಲಕ್ಕ ಒಂಜಿ ಶಕ್ತಿ ಕೊರೋಡು ದಾಯಕಂಡ ಆ ಶಕ್ತಿ ಕೊರೋಡಂಡ ನಮ್ಮ ಮಾತ ತುಳುವೇರು ಪ್ರತಿ ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಡು ಖಂಡಿತ ಎನ್ನ ಈರ್ನ ಆರ್ನಂದತ್ ಒವ್ವೇ ತುಳು ಸಿನಿಮಾ ಅವಡು ನಮ್ಮ ಸಿನಿಮಾ. ಸೊ ಮಾತ ಪ್ರೇಕ್ಷಕರು ಪನ್ಪುನೀತೆ ಎನ್ನ ಪಿಕ್ಚರ್ ಆವಡು ಮೇಡಮ್ನ ಪಿಕ್ಚರ್ ಆವಡು ಏರ್ನಲ ಪಿಕ್ಚರ್ ಆವಡು ನಮ್ಮ ಪ್ರತಿ ಪಿಕ್ಚರ್ಗೆ ನೀವು ಮಾತ ಥಿಯೇಟರ್ಗೆ ಬತ್ತು ತೋಡು ಯಾಕಂಡ ಮಾತ ಪಿಕ್ಚರ್ ನಮ್ಮ ಸಿನಿಮಾ ನಮ್ಮ ತುಳುನಾಡು. ಯಾನ್ ಗಬ್ಬರ್ ಸಿಂಗ್ದ ಬಗ್ಗೆ ಸಪರೇಟ್ ಆದ ಪಾತ್ರ ಕಂದಿತ್ತೆ ಇದು ದುಂಬೆ ಪಂಡರ ಅಂಡ್ ನಲ್ಲ ಅದ ಪಾತ್ರ ಉಂಡ ಐತ ಬಗ್ಗೆ ಅಂಡ್ ನನೊಂಜಿದ ಪಂಡ ಇತ್ತೆ ಕಾಲಿವುಡ್ ತಮಿಳ್ ಇಂಡಸ್ಟ್ರಿ ಆದಿಪ್ಪು ಸ್ಯಾಂಡಲ್ವುಡ್ ಆದಿಪ್ಪು
ಅಂಚನೆ ಬಾಲಿವುಡ್ ಆದಿಪ್ಪು ಇತ್ತ ತುಳು ಪನ್ನಗ ಇರೆಗೆ ತುಳುವಾರೆ ಇರು ತುಳುತ್ತಾರೆ ಸೊ ಇರೆಗೆ ಅವಕಾಶಲು ಮೂಲ ತಿಕ್ಕೊಂಡು ಅಂಡ್ ಅವಳು ಪೂರ ಅವಕಾಶ ಎಂಚೆ ತಿಕ್ಕಣಂದು ಗೊತ್ತಾಯ್ತು ಯಾನ್ ಇರಕ್ ಪಂಡತೆ ಜರ್ನಿ ಎಂಚೆ ಸ್ಟಾರ್ಟ್ ಅನ್ಪಂಡಾಗ ಅಂಬರ್ ಕೇಟರ್ಸ್ ದ ಪೋಸ್ಟ್ ಪ್ರೊಡಕ್ಷನ್ ಈ ಪೋಸ್ಟ್ ಪ್ರೊಡಕ್ಷನ್ ಎಂಚೆ ನಮ್ಮ ದಾನು ಸರ್ನ ಆಫೀಸಿಗೆ ಪೋಯಾನ ಅಲ್ಲಿ ಪಡೆದ ಒಂದು ಮಾತ್ರ ಸ್ಟೋರಿ ಆಡತ್ತೆ ಸೊ ಅಪ್ಪಾಗ ಯಾನ್ ಎಣ್ಣೆ ನಮ್ಮದಾಯ ತಮಿಳ್ ಇಂಡಸ್ಟ್ರಿ ಎಕ್ಸ್ಪೋಸ್ ಮಲ್ಪರೆ ಬಲ್ಲಿ ಅನ್ ಸೊ ತಮಿಳ್ ಇಂಡಸ್ಟ್ರಿ ಎಂಚೆ ಟಚ್ ಮಲ್ಪುಡು ಏನ ಗೊತ್ತಾಯ್ತು ಸೊ ತಮಿಳ್ ಇಂಡಸ್ಟ್ರಿ ಒಂಜೆರಡತ್ತು ಸುಮಾರು ಮಲ್ಲ ಮಲ್ಲ ಪ್ರೊಡಕ್ಷನ್ ಹೌಸಿಲಿಗೆ ನಾನು ಆಡಿಷನ್ಸ್ ಕೊಡ್ತೆ ಸೊ ಸುಮಾರು ಆಡಿಷನ್ಸ್ ಕೊಡ್ದಿತ್ತೆ ಸೊ ನಾಲ್ಕು ಆಡಿಷನ್ಸ್ ಶಾರ್ಟ್ ಲಿಸ್ಟ್ ಎಲ್ಲ ಉಲಾಯ್ ಪೋಂಡು ರಡ್ಮುಜಿ ಯಾನ್ ಇರಕ್ ಪಂಡತ ಪಟ್ಟಾಸಿಡ್ಲ ದುಮ್ಲ ಒಂಜಿ ಕ್ಯಾರೆಕ್ಟರ್ ತೆಗ್ದಿತ್ತೇನೆ ಸೊ ಅವಳ ಕ್ವಾಲಿಫೈ ಅಂಡ್ ಆ ಕ್ಯಾರೆಕ್ಟರ್ ಇಂಕ ಆತದಾದ ಒಂದು ಅನ್ಪಾತಿಜಿ ಸೊ ನೆಕ್ಸ್ಟ್ ಅದಾಗ ಸತ್ಯಜ್ಯೋತಿ ಪ್ರೊಡಕ್ಷನ್ಗಳು ಯಾನ್ ಕೊಡ್ದಿತ್ತೆ ಸೊ ಅಲ್ಲಿ ಪಡ್ದು ಹಿಂಗೆ ಒಂದು ಫೋನ್ ಬರ್ತೇನೆ ಸೊ ಇಂಚೆ ಉಂಡು ಇರಿಂಚಿತ್ನ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪೋರ ಮಸ್ತ್ ಖುಷಿ ಅಂಡ್ ಆ ಕ್ಯಾರೆಕ್ಟರ್ ಕೇಂದ್ರ ಹಿಂಗೆ ಕೊಂಚ ಮಸ್ತ್ ಇಷ್ಟ ಅಂಡ್ ಸೊ ನಾನು ಇರಕ್ ಪಂಡಾಯ್ತ ಒವೇ ಕ್ಯಾರೆಕ್ಟರ್ ಇಪ್ಪರ ಹಿಂಗೆ ಇಷ್ಟ ಅಂಡ್ ನಾನು ಪ್ಲೇ ಮಲ್ಪೋದು ಯಾಕಂದ್ರೆ ಆ ಕ್ಯಾರೆಕ್ಟರ್ ಜನಕ್ಕೆ ಅಟ್ರಾಕ್ಟ್ ಮಲ್ಪುನು ಸೊ ಮಸ್ತ್ ಅಟ್ರಾಕ್ಟ್ ಮಲ್ಪುನ ಕ್ಯಾರೆಕ್ಟರ್ ಇಷ್ಟ ಅಂಡ್ ಸೊ ಬೈ ಸತ್ಯಜ್ಯೋತಿಯ ಅಗಲ್ನೊಟ್ಟು ಕೊಂಚ ಕೆಲಸ ಮಲ್ಪುನ ಅವಕಾಶ ತಿಕ್ಕೊಂಡು ಧನುಷ್ ಸರ್ ಅವಾರ್ಡ್ ಮಾತಾ ಇರ್ನ RS ದೊರೆ ಸಂದಿಲ್ ಪಂಡ್ ನಮ್ಮ ಪಟ್ಟಾಸ್ ಪಿಕ್ಚರ್ದ ಡೈರೆಕ್ಟರ್ ಆರ್ ಖಂಡಿತವಾದ್ಲ ಹಿಂದಿದ ರೋಹಿತ್ ಶೆಟ್ಟಿ ಎಂಚೊಲ್ಲೆರ ಅಂಚನೆ ತಮಿಳ್ದ ರೋಹಿತ್ ಶೆಟ್ಟಿ ಯಾರು ಹಂಗನೆ ಇತ್ತೆ ಮಲ್ತಿದಿನ ಮೂಜಿ ಸಿನಿಮಾ ಉಂಡತ್ತೆ ಅವ್ರು ಆಲ್ರೆಡಿ ಹಿಟ್ ಸಿನಿಮಾಸ್ ಕಾಕಿ ಸೆಟ್ ಪಂದಿಪ್ಪು ಆ ಸಿನಿಮಾ ಮಸ್ತ್ ಹಿಟ್ ಆತಂಡೆ ಕೊಡಿ ಪಿಕ್ಚರ್ ಕೇಂದಿಪ್ಪಾರಿ ನಿಗೋಲ್ ಮಾತಿರ್ಲ ಧನುಷ್ನ ಐತಲ ಆರೆ ಡೈರೆಕ್ಟರ್ ಎದರ್ ನಿಚ್ಚಲ್ ಪಂದಿತ್ತೇನೆ ಐತಲ ಡೈರೆಕ್ಟರ್ ಆರೆ ಸೊ ಇತ್ತೆ ಪಟ್ಟಾಸ್ ಮಲ್ತಂದುಲ್ಲಿರ್ ಸೊ ಉನ್ಲ ದೇವ್ರ ದೈಟ್ ಹಿಟ್ ಆವಡನ್ ನಿಗೋಲ್ ಮಾತಿರ್ಲ ಆಶೀರ್ವಾದ ಮಲ್ಪ್ಲೆ ಸೊ ದಾಯಗಂಡ ಆ ಪಿಕ್ಚರ್ ಹಿಟ್ ಅಂಡ ನಮ್ಮ ಮಾತೆಲ್ಲ ತುಳ್ನ ಇಂಡಸ್ಟ್ರಿಡ್ಲವರಿಗೆ ಹುಡುಗಿ ಮಲ್ತಿದೆ ಅಂದ ಆಪುಂಡು ಕೆಲಸ ಸೊ ನಿಗಲ್ನ ಮಾತ ಪ್ರೀತಿ ಇಪ್ಪಡಂದು ಕೇಳೊಂಬೆ ಪಟ್ಟಾಸ ಓಕೆ ಧನುಷನ್ ತುಯರ ಅತ್ತನ್ನಲ್ಲ ಸೌರ ಬಂಡರ ಯಾರನ್ ತುಯರ ಅಂಡಲ್ಲ ಸಿನಿಮಾ ನಮ್ಮ ತೂವಡೆ ಓಕೆನಾ ಖಂಡಿತ ಓಕೆ ನೆತ್ತ ಎಡಿಟ್ ಒಂಜಿ ಶಾಕಿಂಗ್ ನ್ಯೂಸ್ ಉಂಡು ಅವು ಪೊಂಡುಲೆಗ್ ಎಸ್ ಈ ಹೀರೋ ಇತ್ತ ಕುಲೊಂದೇರು ತಮಿಳ್ ಮಲ್ತಂದುಲ್ಲೇರು ತುಳುಟ್ ಆಲ್ರೆಡಿ ಮಲ್ದೇರು ಬಾಲಿವುಡ್ ಮಲ್ತಂದುಲ್ಲೇರು ನೆಕ್ಸ್ಟ್ ಕನ್ನಡಲ ಪೋಂದುಲ್ಲೇರು ಅಂಡಂಬೇರು ಸೌರ ಬಂಡಾರಿ ಮ್ಯಾರಿಡ್ ಪನ್ಪುಣವೆ ಒಂಜಿ ಶಾಕಿಂಗ್ ನ್ಯೂಸ್ ಶಾಕಿಂಗ್ ಯಾ ಶಾಕಿಂಗ್ ಎಂಚೇನಲ್ಲ ಬಾರಿ ಎಲ್ಲಿ ಪ್ರೈಡ್ ಮದ್ಮೆ ಆತಾರಂದು ಎಂಗ್ಲಿಕ್ಕೆ ಏನು ಅಂದ್ ಬಾರಿ ಬೇಗ ಮದ್ಮೆ ಆತೆ ಎಲ್ಲ ಪ್ರಾಯ ಅಂದತ್ತು ಬಟ್ ಹಾ ಇತ್ತೆ ಜನವರಿ 19th 25 ಆಪುಂಡು ಸೊ ಬೇಗ ಮದ್ಮೆ ಅಟ್ ದ ಏಜ್ ಆಫ್ 23ನೇ ಅಂಡ್ ಅಂಚೇನಲ್ಲಿ ಇತ್ತೀಚ್ ಬಟ್ ಫಾದರ್ ಕೇಂದಿರ ಏನ ಲವ್ ಮಿನಿ ಉಂಡ ಅಂದ್ ಕೇಂದಿತ್ತೆ ಅವಂಡೆ ಇಜ್ಜಿ ಅರೇಂಜ್ ಮಲ್ಪೋನ ಕೇಂದ್ರ ಅವು ಮಲ್ಪಂಗ ಅರೇಂಜ್ ಐಟೇನ ಪಂಡ ಆವಾಡು ಒಂಜಿ ಪೊರ್ಲಿದ್ದ ಪುಣ್ಣ ಅಂತೂ ಏರು ಸೊ ಇಂಕುಲ್ ಮಾತ ಫ್ಯಾಮಿಲಿ ಅರೇಂಜ್ ಮಲ್ತ 23 ಡೇ ಮ್ಯಾರೇಜ್ ಫ್ಯಾಮಿಲಿ ಮ್ಯಾರೇಜ್ ಆಯ್ತು ಅಂಚ ಸೊ ದೇರ್ ಇಸ್ ನಥಿಂಗ್ ಕಿ ಇನ್ ಚಾನಲ್ ಶಾಕಿಂಗ್ ದಲ್ಲಿ ಶಾಕಿಂಗ್ ಇರಗತ್ತು ಕೆಲವು ಪೊಣ್ಣುಲಗಿ ಪುಣ್ಣ ಅಂಚಾತು ಬಟ್ ಎಸ್ ಕಿ ಎನ್ನ ಮಾತಾ ಸರ್ಕಲ್ ಬಾಂಬೆ ಪಂಡತೇರೆ ಈಗ ವಿಷಯ ಏನ ಬಂದಾಗ ಎನ್ನ ಮಾತಾ ಸರ್ಕಲ್ ಗುಜರಾತೀಸ್ ಸೊ ಗುಜರಾತಿ ಜೈನ್ನಗಲ್ನ ಮಾತಾ ಎನ್ನ ಫ್ರೆಂಡ್ ನಗಲ್ನ 21 ಇದೇ ಗೊತ್ತಿಪ್ಪು 21-22 ಮದ್ಮೆ 20 ಓದಿದಾದ ಪುನಕುಲು ಪಂಡ 20 ಓದಿಯರು ಇರ್ನ 21 ಫ್ಯಾಮಿಲಿ ಬಿಸ್ನೆಸ್ ಸೇರಿ 22 ಮದ್ಮೆ ಆಪುಣ ಸೊ ಎನ್ನ ಮಾತ 21 ಯಾನ್ MBA ಮಲ್ಪನಾಗ ಮಾತಿರ್ನಲ್ಲ ಆಲ್ಮೋಸ್ಟ್ ಮದ್ಮೆ ಆತೇನೆ ಪಂಡ ಎಂಕ್ ಪ್ರತಿ ವರ್ಷ ಮದ್ಮೆ ಬಪ್ಪುನೇ ಕೆಲ್ಸ ರೆಡಿ ತಿಂಗೋಲ ಅಂಡ್ ಇಂಬೆನ ಮದ್ಮೆ ಬಪ್ಪ ಆಯ್ನ ಮದ್ಮೆ ಇಂಬೆನ ಮದ್ಮೆ ಅಂದ್ ಸೊ ಇಂಚೆನೆ ನನ್ನ ಮಗೆಲ್ಲ ಮದ್ಮೆ ಮಲ್ತದೆ ಬರ್ವೇನ ಅಂದ್ ಎಣ್ಣೀರ್ ಪಪ್ಪ ಅಂಚೆ ಇಂಕ್ ಒಂದಿನ ಕೇಂದಿರು ನನ್ನ ಮಗೆ ಪೋದು ಒಲ್ಪಂಡಲ್ಲ ಬಾಂಬೆದನೆ ಪುಣ್ಣಡ ಇಂಚ ಏನ ಲವ್ ಅದೇ ಬರ್ಪೇನ ಮದ್ಮೆ ಅದೇ ಬರ್ಪೇನ ಅಂದ್ ಎಣ್ಣೀರ್ ಅಂಚೆ ಇಜ್ಜೆ ಮಸ್ತಿ ಮಲ್ಪೆ ನಾನು ಬಟ್ ಇಂಚನೆ ನಾರ್ಮಲಿ ಆಯ್ನ ಮಾತ ಸೊ ಇಂಚನೆ ಒನ್ ಫೈಂಡ್ ಯಾರು ಕೇಂದ್ರ ಏನ ಮದ್ಮೆ ಅಲ್ಪನ ಇಂಚ ತೂಕನ ಬಟ್ ಅವು ಬೇಗ ಎಂಚೆನ ಅನ್ಪೋಜಿ ಬೇಗ ಇಜ್ಜಿ ಬಟ್ ಪಂಡ್ಲೆ ಹಣ್ಣು ಪಂಡ ಕೆಲವು ಆನು ಏನ್ವಿರ ಎಂಕ್ಲು ಬಿಸ್ನೆಸ್ ಅತ್ತನದ ಅದನ್ನ ವರ್ಕ್ ಮಾಡ್ಪಡು ಲೈಫ್ ಸೆಟ್ಲ್ ಆವಡು ಪಂಡ ಅಂಡ ಇರೆಗ ಉಪರದಲ್ಲ ಬೊಡ್ಚಿತ್ತ ಆಲ್ರೆಡಿ ಸೆಟ್ಲ್ ಆತೆ ಸೆಟಲ್ ಅನ್ಪುನ ವಿಷಯ ಅತ್ತ ಸೆಟಲ್ ಇಸ್ ವಾಟ್ ಸೆಟಲ್ ಇಸ್ ಡಿಫರೆಂಟ್ ಫ್ಯಾಮಿಲಿ ಆಪುನಲ್ಲ ಒಂಜಿ ಮದ್ಮೆ ಆಪುನಲ್ಲ ಇಸ್ ಒಂದು ಸೆಟಲ್ ಬಕ್ಕ ಇರ್ನ ಸಿ ಸೆಟಲ್ ಪಂಡ್ಪುನ ವಿಷಯ ದೇವ್ರ ದೇಟ್ ಅಂದ್ ಸೆಟಲ್ ಉಲ್ಲೆ ಬಟ್ ಏನ ಪಂಡ ನಮ್ಮ ತಾನಾದೇ ಒಂಜಿ ಏನಲ್ಲ ಬೇತೆ ಇಂಡಸ್ಟ್ರಿಗೆ ಪೋಡು ಇತ್ತೆ ಎನ್ನ ಇಂಡಸ್ಟ್ರಿ ಫ್ಯಾಮಿಲಿ ಏರ್ಲ ಈ ಫಿಲ್ಮ್ ಇಂಡಸ್ಟ್ರಿ ಇತ್ತೀಚೆ ಸೊ ಯಾನೇ ಫಿಲ್ಮ್ ಇಂಡಸ್ಟ್ರಿಗೆ ಬರ್ತದೆ ಯಾನೇ ಒಂಜಿ ಕಲಾವಿದೆ
ಆಕ್ಟಿಂಗ್ ಲೈನ್ ಇಡ್ ಬರ್ತದೆ ಮಾತ ಕಡೆ ಪೋದು ಒಂಜಿ ಆಕ್ಟಿಂಗ್ ದ ನೆಟ್ ಈತ್ ಪೂರ ಬಂಗ ಬರ್ತದೆ ಡೇ ನೈಟ್ ಒಂಜಿ ಆಕ್ಟರ್ಗೆ ಏನೇನ ಮಲ್ಪೋಡ ಸಿ ಐ ಥಿಂಕ್ ಒವ್ವೇ ಪ್ರತಿ ಒಂಜಿ ನೆಟ್ ಆವಡ್ ಡಾನ್ಸ್ ಆವಡ್ ಜಿಮ್ ಆವಡ್ ಏನ್ ಎಕ್ಸಾಂಪಲ್ ಬಂದ್ಪುಂಡು ಆಕ್ಟಿಂಗ್ ಆವಡ್ ಸೊ ಪ್ರತಿ ಒಂಜಿ ಏನೇನ ಆಕ್ಟರ್ಗೆ ಏನೇನ ಇಪ್ಪುಂಡ ಸೊ ಅವು ಒಂಜಿ ಮಲ್ತೊಂದು ಪ್ರತಿ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಒಲ್ಪ ನಮ್ಮ ಪೋದು ಒಲ್ಪ ಆಡಿಷನ್ ಮಲ್ಪೊಲಿನ ಸೊ ಪ್ರಾಪರ್ ಏನ ಚಾನೆಲ್ ಇಪ್ಪುಂಡು ಆ ಚಾನೆಲ್ ಫೇಸ್ ಮಲ್ತದೆ ಇನ್ ಯಾನ್ ತಮಿಳ್ ಪಿಕ್ಚರ್ ಮಲ್ತ್ ಬೈದೆ ಸೊ ನಿಗಲ್ನ ಮಾತೇರ್ನೆಲ್ಲ ಎದುರುಡು ಸೊ ಎಂಕ್ ಎನ್ನ ಇಲ್ಲಾಡಿತದ ಎನ್ನ ಪಪ್ಪನೇ ಆಫೀಸ್ ಇಟ್ಟು ಕುಲ್ರೈತಾನೆ ನಾನು ಎಪ್ಪನೇ ಕುಲ್ದೊಲಿತಾನೆ ಬಟ್ ಎಂಕ್ ಅವು ಆ ಎ ಸಿ ರೂಮ್ಡು ಕುಲ್ದ ಅಭ್ಯಾಸ ಇತ್ತೆಲ್ಲ ತುಲ ಎಂಕ್ ಇಂಚಿಂಚ ಅವನು ಸೊ ಏನಪ್ಪ ಅಂದಾಗ ಒಲ್ಪಾಂಡಲ್ ನಮ್ಮ ಖುದ್ದ ಅದು ನಮ್ಮ ಏನಾಂಡಲ್ಲ ಒಂಜಿ ಡಿಫ್ರೆಂಟ್ ಐಡೆಂಟಿಟಿ ಮಲ್ಪಗಂದಿತ್ತನು ಸೊ ನಾನು ಪಂಡದ ಕಿನ್ನಿರ್ದಿಂಚ ಒಂಜಿ ಆಕ್ಟಿಂಗ್ ಅನ್ಪುನ ಒಂಜಿ ಪ್ಯಾಷನ್ ಇತ್ತನು ಸೊ ಆಕ್ಟಿಂಗ್ ಒವ್ವೇ ಇಪ್ಪಾಡು ನಾಟಕ ಇಪ್ಪಾಡು ಸಿನಿಮಾ ಇಪ್ಪಾಡು ಅಂದ ಅಪ್ಪಗ ಗೊತ್ತಿತ್ತೀಚು ಇನ್ನಿಲ್ಲ ಏನು ಪಂಡ್ಪ ಹೆಂಗೆ ಸಿ ಆಕ್ಟಿಂಗ್ ಇಸ್ ಆಕ್ಟಿಂಗ್ ಫಾರ್ಮ್ ಸೊ ಅವು ಟಿ ವಿ ಸೀರಿಯಲ್ ಇಪ್ಪಾಡು ಏನೆಲ್ಲ ಇಪ್ಪಾಡು ನಮ್ಮ ಮಾತಾ ಆರ್ಟಿಸ್ಟ್ ನಕಲು ಒಂಜೆ ಸೊ ಸ್ಟಾರ್ಡಮ್ ಮ್ಯಾಟ್ರ್ ಆಪ್ಚ್ ನಮ್ಮ ಏನ ಮಲ್ಪ ಅವು ಮ್ಯಾಟ್ರ್ ಆಪನ್ ಸೊ ಎಂಕ್ ಏನ ಖುಷಿ ಇತ್ತನ್ಪಂಡ ನಮ್ಮ ಆಕ್ಟಿಂಗ್ ಲೈನಿಗೆ ಬತ್ತೆ ಸೊ ಇನಿ ದೇವ್ರ ದಯಟ್ ಯಾನ್ ಎನ್ನ ಜರ್ನಿ ನಿಗಲ್ನ ಮಾತೇರ್ನೆಲ್ಲ ಎದುರುಡು ಉಂಡು ಸೊ ಇನಿ ತಮಿಳಾಂಡ್ ದೇವ್ರ ದಯಟ್ ಒಂಜಿ ತುಳು ಉಂಡು ಕನ್ನಡ ಹಿಂದಿ ಬರೊಂದುಂಡು ಸೊ ಅಂಚ ಮೆಲ್ಲ ಮೆಲ್ಲ ಬೆಲ್ಲ ಯಾನ್ ಪಂಡಿಲಕ್ಕನೆ ಬಾಲೆ ಒಂಜಿ ಪುಟ್ಟೋಡಂಡ 9 ತಿಂಗಳು ಬೋಡು ಸೊ ಒಂಜಿ ಇಂಡಸ್ಟ್ರಿ ಒಂಜಿ ಏನಂಡ ಸಾಧನೆ ಮಲ್ಪೊಡಂಡ ಚೂರು ಟೈಮ್ ಬೋರ್ಡ್ ಆಪುಂಡತೆ ಎಸ್ ಬಾಲೆ ಒಂಜಿ ಪುಟ್ಟೋಡಂಡ 9 ತಿಂಗಳು ಬೋಡು ಏನ ಬಾಲೆದ ಪುದರ್ದಾತ ಪಲ್ಲ ಆರೆ ಮಂತ್ ಬಂದು ಓಕೆ ಸೊ ಬಾರಿ ಚಬ್ಬಿ ಕ್ಯೂಟ್ ಆದುಲ್ಲೆ ಸೊ ಬಾರಿ ಕಿನ್ನ 9 ತಿಂಗೊಲೆ ಆಯ್ನ ಹೇಗಾತೆ ಜಸ್ಟ್ ಸೊ ಬಾರಿ ಖುಷಿತ ವಿಷಯ ಫ್ಯಾಮಿಲಿದ ಬಗ್ಗೆ ದಾಲ ಪಾಂಡಿಚೇರಿ ಫ್ಯಾಮಿಲಿ ಇಸ್ ಲೈಫ್ ಇಸ್ ಫ್ಯಾಮಿಲಿ ಬಂಡ ಏನ ಫ್ಯಾಮಿಲಿ ನಮ್ಮ ಮಾತ ಖುಷಿ ಟುಲ್ಲ ಒಂಜಿ ಬುಡೇದಿ ಒಂಜಿ ಬಾಲೆ ಮಾಮ್ ಡ್ಯಾಡ್ ದೇವೇರ್ ನಾನು ಮಾತೆರೆಗ್ಲ ಒಂಜೇ ವಿಷಯ ಬಂಡ್ಪೆ ಪ್ರೇಕ್ಷಕರ ದಯಗಂಡ ಎನ್ನ ಪರ್ಸ್ನಲ್ ಅಂದತ್ತೆ ಬಟ್ ನಮ್ಮ ಮಾತೆರ್ನ ಇಲ್ಲಾಡೆ ದೇವಸ್ಥಾನ ಉಂಡು ಐಕ ಕೈ ಮುಗ್ಗಿಯವರ ಇಜ್ಜಂದ್ ಗೊತ್ತಿಜ್ಜಿ ಬಟ್ ನಿಗೊಲ್ ಮಾತೆರ್ಲ ನಮ್ಮ ಮಮ್ಮಿ ಪಪ್ಪಗ ಕೈ ಮುಗ್ಗಿದ ಕಾರ್ಪತ್ತದ ದಯಗಂಡ ಅಕುಲೆ ರಿಯಲ್ ಪ್ಯಾರೆಂಟ್ಸ್ ನಮ್ಮ ಮಾತೆರೆಗ್ಲ ಅಕ್ಕಲ್ನ ಪ್ಯಾರೆಂಟ್ಸೇ ಅಕಲಿಗೆ ದೇವೇರ್ ದಯಗಂಡ ನಮ್ಮ ಈರಾವಡ್ ಯಾನವಾಡ್ ನಮ್ಮ ಏರ್ಲ ದೇವೇರನ್ ತೂತಿಜ ಸೊ ನಮ್ಮ ದೇವೇರ್ ಏಪ ತೂತ ಪಂಡ ದೇವೇರ್ ಮಮ್ಮಿ ಅಪ್ಪನೇ ರೂಪಾಡ್ ಬೈದೀನಿ ಸೊ ಅಕ್ಕೆಲೆಗೆ ನಮ್ಮ ಎಂಚ ದೀಪನ ಅವೇ ನಮ್ಮ ದೇವೇರಿಗೆ ಮಲ್ಪುನ ಪಂಡ್ಪೆರತ್ತ ಸೇವೆ ದೇವೇರಿಗೆ ನಮ್ಮ ಒಂಜಿ ಏನಲ್ಲ ದೀದ ದೇವೇರ್ ನಮ್ಮ ಕುಂದ್ ಮಲ್ಪುನ ದೇವೇರ್ ನಮ್ಮ ನಿಷ್ಠೆಡ್ ಎಂಚ ನಮ್ಮ ಉಂದ್ ಮಲ್ಪುವನ ಪ್ರೇಯರ್ ಮಲ್ಪುವನ ಅಂಚೆಡೆ ನಿಷ್ಠೆಡ್ ನಮ್ಮ ಮಮ್ಮಿ ಅಪ್ಪ ಏನ ಪಂಡ್ಪೇರ ಅವೇ ನಮ್ಮ ಕೇಳೊಂದ್ ಬತ್ತಂಡ ಅವೇ ಒಂಜಿ ಪ್ರೇಯರ್ ಅವೇ ಒಂಜಿ ಇನ್ ರಿಟರ್ನ್ ತಿಕ್ಕು ಅನ್ಪುನ ಎನ್ನೋ ಒಂಜಿ ಆಲೋಚನೆ ಸಿ ಒವೇ ಮ್ಯಾಟ್ರ್ ಇಪ್ಪಾಡ್ ಇತ್ತೆ ಕಿನ್ನೀರ್ ದಿಂಚಿ ಇದ ಮುಟ್ಟ ಅವಡೇನು ಏಪಲ ಮಮ್ಮಿ ಅವಡ ಪಪ್ಪ ಅವಡ ಏಪಲ ಆಗಲ ದುಂಬುಡ್ ದಿಂಚಿ ಇತ್ತು ದೇವೇರಡ ಪ್ರೇಯರ್ ಮಲ್ಪನಾಗ ಕಿ ಎನ್ನ ಮಮ್ಮಿ ಅಪ್ಪನ ಎಡ್ಡೆದಿಲೆ ಪ್ರತಿ ಒರಿಯರ್ಲ ಅಂಚನೆ ಪಂಡ ಮಮ್ಮಿ ಅಪ್ಪನ ಏತ್ ನಮ್ಮ ದೇವರಾದ ಎಣ್ಣುವನ ಅವೇ ಸಾಕ್ಷಾತ್ ಕಣ್ಣಿಗೆ ತೋಜಿನ ದೇವೇರ ಹಾಕೋಲೆ ಅತ್ತೆ ಸೂಪರ್ ಒರಿಜಿನಲ್ ಐರನ್ ಪಾತ್ರ ಒಪ್ಪಡಾಯಿನನೆ ಯಸಿತ್ತೆ ಸಿನಿ ಕೂಡಲೇ ಎಕ್ಸ್ಪ್ರೆಸ್ ದ ಪೊರ್ತು ಪಂಡ ರ್ಯಾಪಿಡ್ ಫೈರ್ ತಲೆಗ ನೆಕ್ಕ ರಪರಪ ಆನ್ಸರ್ ಕೊಡೋಕೆ ಸಿನಿ ಕೂಡಲೇ ಎಕ್ಸ್ಪ್ರೆಸ್ ದ ಪೊರ್ತು ಫಸ್ಟ್ ಕ್ವೆಶ್ಚನ್ ಬೆಸ್ಟ್ ಅಂಡ್ ವರ್ಸ್ಟ್ ಪಾರ್ಟ್ ಆಫ್ ಯುವರ್ ಲೈಫ್ ಬೆಸ್ಟ್ ಅಂಡ್ ವರ್ಸ್ಟ್ ಪಾರ್ಟ್ ಆಫ್ ದ ಲೈಫ್ ಬೆಸ್ಟ್ ಪಾರ್ಟ್ ಯಾನ್ ಸಿನಿಮಾ ಇಂಡಸ್ಟ್ರಿ ಕಾಡ್ದೀನಿ ವರ್ಸ್ಟ್ ಪಾರ್ಟ್ ಅಂಚೇನು ವರ್ಸ್ಟ್ ಪಾರ್ಟ್ ಲೈಫ್ ಪಾರ್ಟ್ ವರ್ಸ್ಟ್ ಪಾರ್ಟ್ ಒಂಜುಂಡು ಏನಪ್ಪ ಅಂದಾಗ ಎಂಕುಲು TY BCom BCom ಬಲ್ತದೆ MBA ಮಾಡಿದ್ವಿ ಸೊ TY BCom ಎಂಕ ಲೈಕ್ ಅಕೌಂಟ್ಸ್ ಅನ್ಪುನ ಸಬ್ಜೆಕ್ಟ್ ಇಪ್ಪುಂಡು ಮಾತೆರೆಲ್ ಗೊತ್ತು ಸೊ ಅಕೌಂಟ್ಸ್ಡ್ ಎಂಕಲ್ನ ಮಾರ್ಚ್ಡ್ ಫೈನಲ್ ಎಕ್ಸಾಮ್ಸ್ ಎಂಕುಲು ಎಂಕಲ್ನ ಪೋಖ್ರಿ ಗ್ಯಾಂಗ್ ಸೊ ಅಕೌಂಟ್ಸ್ಡ್ ಎಂಕಲ್ನ ಸರ್ ಜಿಗ್ನೇಶ್ ಬಂದು 6 ಫೆಬ್ರವರಿಡ್ ಒಂದು ಏತೊಂದಿನ ಎಂಕಲ್ನ ಪ್ರಿಲಿಯಮ್ಸ್ ಪಂಡ್ಪೆರತ ಎಂಕುಲು ಓದಿದಿನ ಹೆಚ್ಚು ಫುಲ್ ಜಾಲಿ ಮಸ್ತಿ ಪ್ರಿಲಿಯಮ್ಸ್ಗೆ ತೊಂದಿರ ಎಂಕಲ್ನ ಒಂಜಿ ಮಾತ ಸ್ಟೂಡೆಂಟ್ಸ್ ಇಡ್ ಎಂಕಲ್ ಒಂಜಿ 2-3 ಜನ ಕ್ಲೋಸ್ ಉಲ್ಲ ಯಾನ್ ಸಿದ್ಧಾಂತ್ ಭಾವಿಗೆ ಎಂಕಲ್ 2-3 ಜನ ಐಟಿ ಎಂಕ್ ಜನ ಎಂಕ್ ಇನಿಕ್ಲ ನೆನಪು ಇತ್ತಲ ನೆನಪು ಎಂಕ್ 100 8 ಮಾರ್ಕ್ಸ್ ಸೊ ದ್ಯಾಟ್ ವಾಸ್ ದ ವರ್ಸ್ಟ್ ಅಂಡ್ ಆ ವರ್ಸ್ಟ್ ಇಟ್ಲ ಎಂಕಲ್ ಮಸ್ತ್ ಹ್ಯಾಪಿ ಇತ್ತ ಸರ್ ಒಂಜಿ ಬುಡ್ತೇರ್ತುಲೆ ಎಂಕಲೆ ಕಾರಣ ಒಂಜಿ ಏನಪ್ಪ ಅಂಡಾಗ ಕೈಕೆ ನಕಲ್ಸ್ಗೆ ಹಾಕುನಾರ್ ಸೊ ಎಂಕಲ್ ನಮ್ಮ ಅಂಡ ಫೇವ್ರೇಟ್ ಸರ್ ಇನಿಕ್ಲ ಎಂಕಲ್ ಕಾಂಟ್ಯಾಕ್ಟೆಡ್ ಉಲ್ಲ ಸೊ ಸರಿ ಸರ್ ಹಾಕುನ್ ಬೊಕ್ಕ ಜನವರಿ ಹಿಡಿದು ಕೂಡ ಎಂಕಲೆ ಕುಲ್ಲದಿನಾರು ಸ್ಟ್ರಿಕ್ಟ್ ಇರ್ ನಂಬರ್ ಎಜ್ ಎಂಕಲ್ ಮಾರ್ಚ್ ಎಂಕಲ್ನ ಪ್ರಿಲಿಯಮ್ಸ್ ಕಟ್ಔಟ್ ಆತನ್ ಫೈನಲ್ ಬರ್ನಾಗ ಫೈನಲ್ ಔಟ್ ಅನ್ನಾಗ ಎಂಕ್ 193
ಓಹೋ ಆ್ಯಂಡ್ ಐ ವಾಸ್ ಫಸ್ಟ್ ಇನ್ ದ ಕ್ಲಾಸ್ ಪಂಡ ಎಂಕೊಲ್ ಆಜ್ 7 ಜನ ಆಯ್ತಾ. ಸೊ ಎಂಕಲೆಗೆ 93. ಸೊ ಅಪ್ಪಾಗ ಯಾನ್ ಸರ್ಗೆ ಪೋದು ಸ್ವೀಟ್ಸ್ ಕೊರ್ನಾಗ ಏನ್ ಬಂತೆ ಸರ್ ಇಂಕ ಅಪ್ಪಗೆಲ್ಲ 8 ಮಾರ್ಕ್ಸ್ ಬೈದಿನತ್ತೆ ಇರ್ ಬೋರ್ಡ್ ಪಾಡೋಡು ಬೋರ್ಡ್ ಪಾಡು ಜಾರನ್ ದಯಕಂಡ ಏಪಲ್ಲ ಹೈಯೆಸ್ಟ್ ಬತ್ತಿನಾಗಲ್ಲೇ ಬೋರ್ಡ್ ಪಾಡೋನು. ಸೊ ಇರ್ ಎಂಕಲ್ನೆಲ್ಲ ಬೋರ್ಡ್ ಪಾಡೋಡು ಸರ್ ಎಂಕ್ 8 ಬೈದಿತ್ತಿನ ಪಾಡ್ಲೆ ಅಂದೆ ಯಾನ್ ಬಂಡ್ಪುನು. ಸೊ ಅವು ಒಂಜಿ ಓಕೆ ಸರಿ ಕಲ್ತನ ಮಾರ್ಕ್ಸ್ ದಪ್ಪರ ಆಪಣ ಅಂಚಂಡ ಅಂಚ ಖಂಡಿತ ಯಾನಿರಕ್ ಬಂಡೈತ ಓವೇ ನಿಷ್ಟೆಡ್ ನಮ್ಮ ಮಲ್ತಿನ ಎಂಜಾಯ್ ಮಲ್ತಿನ ಆರಾಮಡ ಆಪುಂಡು. ಅಂದೆ ಲೈಫ್ ದ ಗೋಲ್ ದದ ಲೈಫ್ ದ ಗೋಲ್ ಒಂಜೆ ಆಕ್ಟಿಂಗ್ ಇನ್ ದ ಸೆನ್ಸ್ ಓವೇ ಪೊರ್ಲ್ ಕ್ಯಾರೆಕ್ಟರ್ ತಿಕ್ಕಡ್ ನಮ್ಮ ಮಲ್ಪೋಡು ಆತೆ. ಇನ್ಸ್ಪೈರ್ಡ್ ಆಕ್ಟರ್ ಹಾಲಿವುಡ್ ಬಾಲಿವುಡ್ ಇಂಗ್ ಶಾರುಖ್ ಖಾನ್ ಆ್ಯಂಡ್ ಹಾಲಿವುಡ್ ಟಾಮ್ ಕ್ರೂಸ್. ಓಕೆ ವೈ ಪಣ್ಣಗ ಅಕಲ್ನ ಜರ್ನಿ ಅವಡ್ ಲೈಫ್ ದ ಫ್ರಮ್ ದ ಸ್ಕ್ರಾಚ್ ಟು ದ ಟಾಪ್. ಯಾಕಂದ್ರೆ ನಮ್ಮ ಲೈಫ್ ಉಂಡತೆ ನಮ್ಮ ಮಾತಿರ್ಲ ಏನೇನು ಪಣ್ಣಕ್ಕೆ ನಮ್ಮ ಒಲ್ಪ ಮುಟ್ರೆ ಸಾಧನೆ ಮಲ್ಪೊಡು ಯಾನ್ ಉಂದಾವಡು ಮುಲ್ಪನೆ ಪೋಡು ಖಂಡಿತವಾದ್ಲ ಇರೆಗ್ಲ ಒಂಜಿ ಏಮಿಪ್ಪು ಎಂಕ್ಲ ಒಂಜುಂಡು ಈ ಸ್ಟುಡಿಯೋಡ್ ಕುಲ್ದಿನಕ್ಲೆಗ್ ಮಾತೆರೆಗ್ಲ ಏಮಿಪ್ಪುಂಡು ಜನಕ್ಕಳು ಪ್ರೇಕ್ಷಕರು ತೂಂದಿಲ್ಲ ಅಕೆಲೆಗ್ಲ ಒಂಜಿ ಏಮಿಪ್ಪುಂಡು ಯಾನ್ ಲೈಫ್ ಉಂದು ಮಲ್ಪೋಡೆ ಅಂಡ ಏನಾಪುಂಡು ಪಣ್ಣಾಗ ಎತ್ತೋ ಸರ್ತಿ ನಮಕ್ ಹೆಣ್ಣಿನ ಲೈಫ್ ಆಪುಜಿ. ಸೊ ಆಯ್ಜಿ ಪಂಡ ನಮ್ಮ ಬೇಜಾರು ಮಲ್ಪರದಲ್ಲ ಬಲ್ಲಿ ದೇವರ ಎಂಕಲಿಗೆ ಏನೋ ಬೇತೆ ಒಂಜಿ ಪೊರ್ಲುದ ಬರೆದಿತ್ತೀರ್ ಖಂಡಿತವಾದ್ಲ ಈಗ ಒಂಜಿ ಪಂಡ್ಪುನ ಫ್ರೇಸ್ ಉಂಡು ಏಪಲ್ಲ ನಮ್ಮ ಓಲ್ ಮುಟ್ಟು ಆತೆ ಅವು ಏನು ನೋಡ್ಚಿ ಅಂಡ್ ನಿಗಲ್ನ ಎಂಜಾಯ್ ಮಲ್ಪ ನಿಗಲ್ನ ಜರ್ನಿ ಉಂಡತೆ ಅವು ಎಂಜಾಯ್ ಮಲ್ಪ್ಲೆ ನಿಗೋಲ್ ಡೇ ಬೈ ಡೇ ಏನ ಕೆಲಸ ಮಲ್ತೊಂದುಲ್ಲಾರ ಓಲ್ ಪೋನ್ ಇತ್ತೆ ಒಂಜಿ ಏಮ್ ಇತ್ತಿನ ಅಡೆಗ್ ಬಲ್ಪೊಡತೆ ಜಿಮ್ ಪೋಂಡ ಎಕ್ಸಸೈಸ್ ವೇಟ್ ತೆರ್ಪೋಡೆ ಒಂಜ್ ಕಡೆ ಪೋಂಡ ಗಾಡಿಗೆ ಎತ್ತೊಂದು A to B ಕಡೆ ಪೋಡೆ. ಸೊ ಆ ಜರ್ನಿನ ಎಂಜಾಯ್ ಮಲ್ಪ್ಲೆ ಪಂಡ್ಪುನ ಆ ಲೈಫ್ ದ ಜರ್ನಿನ ಎಂಜಾಯ್ ಮಲ್ಪ್ಲೆ ಅವೇನ್ ನಮ್ಮ ಟೆನ್ಷನ್ ಅಡ್ಗೆ ಎತ್ತಂಡ ಇದನ್ನ ಎಂಡ್ ಮುಟ್ಟ್ಯಾರತ್ತೀರಿ ಡೆಸ್ಟಿನೇಷನ್ ಅಪ್ಪಾಗ ನಿಗಲೆ ನಮಗ್ ಗೊತ್ತೇ ಈತ್ ಟೈಮ್ ಪಾಸ್ ಆದಾಂಡ. ಸೊ ನಮ್ಮ ಮಾತೇರ್ಲ ಜರ್ನಿನ ಎಂಜಾಯ್ ಮಲ್ಪಗ ಅಂತ ಕೇಳೊಂಬೆ. ಓಕೆ ಲೈಫ್ ದ ಸ್ಯಾಡ್ ಮೂಮೆಂಟ್ ಬಾರಿ ಬೇಜಾರದ ಸಂಗತಿ ಓಲಜ್ಜ ಬೇಜಾರದ ಸಂಗತಿ ಹಾ ಆಯ್ತು ಸುಮಾರು ಬಟ್ ಕಿನ್ನಿ ಡಿಪ್ನಾಗ ಜೋಕ್ಲಾಟಿಗೆ ಮಾತ ಕ್ಯಾರಮ್ ಸೋತುಂಡ ಬೇಜಾರಾಪುನು. ಬಟ್ ಸ್ಯಾಡೆಸ್ಟ್ ಮೂಮೆಂಟ್ ವಾಸ್ ದ್ಯಾಟ್ ಕಿ ಹಾ ಎಂಕೋಲು ಆಸ್ಟ್ರೇಲಿಯಾ ಪೋದಿತ್ತ. ಸೊ ಆಸ್ಟ್ರೇಲಿಯಾಡ್ ಪಂಡ ಆಸ್ಟ್ರೇಲಿಯಾಗೆ ಎಂಚ ಪೋತಿನ ಪಂಡ ಐಕ್ ರೂಲ್ ಉಂಡು ಕಿ ಎಂಕಲ್ನ ನಾರ್ಮಲ್ ಟೂರ್ನಮೆಂಟ್ ಆಪುಂಡು ಗ್ರೌಂಡ್ ಲೆವೆಲ್ದ ಬಾಂಬೆ ಅಲ್ಪಡ್ ದಾಂಡ್ ಬೊಕ್ಕ ನ್ಯಾಷನಲ್ ಆಂಡ್ ಸ್ಟೇಟ್ ಗೋವಾಡ್ ಇತ್ತೇನೆ ಗೋವಾಡ್ದ ಬೊಕ್ಕ ನ್ಯಾಷನಲ್ ಐನಿ ಡೆಲ್ಲಿಡ್. ಸೊ ಡೆಲ್ಲಿಡ್ಲ ಗೋಲ್ಡ್ ಮೆಡಲ್ ಹಾಕಿದ್ ಬೊಕ್ಕ ಎಂಕೋಲ್ ಇಂಟರ್ನ್ಯಾಷನಲ್ ಸಿಲೆಕ್ಟ್ ಐನ್ ಆಸ್ಟ್ರೇಲಿಯಾ. ಸೊ ಆಸ್ಟ್ರೇಲಿಯಾಗೆ ಪೋನಾಗ ಏನಾದೇನು ಅಪ್ಪಾಗ 8th 9th ಸ್ಟ್ಯಾಂಡರ್ಡ್ ಇರುತ್ತೆ. ಸೊ ಅಲ್ಪ ಎಂಕಲ್ನ ಫೈಟಿಂಗ್ ಬಂಡ ಕುಮತಿ ಬೊಕ್ಕ ಉಂದಿಪ್ಪುಂಡು ರೆಡ್ ಪಾರ್ಟ್ ಇಪ್ಪುಂಡು. ಸೊ ಆ ಫೈಟಡ್ ಬೇಸಿಕ್ಲಿ ಎಂಕಲ್ನ ಬೆಲ್ಟ್ ಇಡ್ದು ಮಿತ್ ಹಾಕೊಂಡು ಇರೆಕ್ ಪಾಯಿಂಟ್ಸ್. ಸೊ ಅಪ್ಪಾಗ ಬೆಲ್ಟ್ ಇಡ್ತು ಓವರ್ ಆಲ್ ಫೈಟೆಡ್ ಆ್ಯಂಡ್ ಶಾರ್ಟೆಡ್ ಪಂಡ್ಪುನ ಅಂಡ ಎನ್ನ ಬೆಲ್ಟ್ ಇಡ್ದು ಕಿಕ್ ಮಿತ್ ಬೋದಿತ್ತು ಮುಲ್ಪ ರೆಡ್ ಪಾಯಿಂಟ್ ಫೇಸಿಗೆ ತಿಕ್ಕಡ ಮೂಜ್. ಸೊ ಮುಲ್ಪ ಎನ್ನ ಬೆರಿಕಾಯಿ ಕಿಕ್ ಕೊಡ್ದಿತ್ತೆ ಬಟ್ ರೆಫ್ರಿನ ಏನ ಇಶ್ಯೂಡ್ ಎಂಕ್ ಆ ಪಾಯಿಂಟ್ಸ್ ಕೊಡ್ತಿಜೇರ್ ಅಂಡ್ ಅವೇ ರೆಡ್ ಪಾಯಿಂಟ್ ಇದೆ ಅಂತ ಸೋತೀನಿ. ಸೊ ಎಂಕ್ ಆ ಬ್ರಾನ್ಸ್ ಮೆಡಲ್ ಬೈದಿತ್ತೇನೆ ಮೆಡಲ್ ತೆಗ್ದಿತ್ತೇನೆ ಬಟ್ ಬ್ರಾನ್ಸ್ ಮೆಡಲ್. ಸೊ ದ್ಯಾಟ್ ವಾಸ್ ದ ವೆರಿ ಸ್ಯಾಡೆಸ್ಟ್ ಪಾರ್ಟ್ ಕಿ ಯಾರು ಈತ್ ದೂರ ಪೋದು ಅಂಚೆ ಪುರ ಅದು ಪಂಡ ಒಂಜಿ ರೆಫ್ರಿನ ನೆಟ್ ಮಿಸ್ಟೇಕ್ ಆವಡ ಏನಂದ್ ಗೊತ್ತಿಜಿ. ಸೊ ಐಟ್ ಉಂದಾಂಡ್ ಸೊ ಇನಿಕ್ಲ ಮೆಮರಿ ಉಂಡು. ಓಕೆ ಸೆಲೆಬ್ರಿಟಿ ಕ್ರಶ್ ಸಮಂತ. ಓಹೋ ನೈಸ್ ದಯನ್ ಕೇನಲ್ಯ yes she is very cute and screen presence ಮಸ್ತ್ ಇಷ್ಟ. ಓಕೆ ಒಂಜಿ ಪೋಡಿಗೆ ಆಪುನಂಚಿತ್ನ ಸಂಗತಿ ಪೋಡಿಗೆ ನ ಲೈಫ್ ಎಂಕೊಲ್ ಅಂಚ ಪೋಡಿಗೆ ಅಂತ ಏನಲ್ಲ ಇಜ್ಜಿ ಬಟ್ ಯಾನ್ ಫೇಸ್ ಮಲ್ಪೆ ಪ್ರತಿ ಒಂಜಿ ಸಿಚುವೇಶನ್ ನಮ್ಮ ಫೇಸ್ ಮಲ್ತೊಂದು ಪೊಪ್ಪುನ ಅಂಚಿತ್ನ ಎನ್ನ ಅಭಿಪ್ರಾಯ. ಯಾಕಂದ್ರೆ ನಮ್ಮ ಪೋಡಿದ ಕುಳ್ಳ ಬೊಕ್ಕ ಅವೇ ನಮಕ್ ಪೋಡಿ ಪೌಂದಿಪ್ಪುಂಡು. ಸೊ ನಮ್ಮ ವೈಕ್ಲ ಫೇಸ್ ಮಲ್ತ ಇತ್ತಂಡ ಪೋಡಿಗೆ ಆಂಡಲ ನಮ್ಮ ಒಂದ್ ಮಲ್ಪೊಲಿ ಅತ್ತೆ ಫೇಸ್ ಮಲ್ಪೊಲಿ ದ್ಯಾಟ್ ಈಸ್ ನಾಟ್ ಅ ಬಿಗ್ ಪಂಡ ನಮ್ಮ ವೈಕ್ಲ ಪೋಡಿ ಇಂಡ ಉಂಡತೆ ನಮ್ಮನ್ನ ಅಲ್ಪನೆ ಮಾರಲ್ ಡೌನ್ ಆಪುನ ಅನ್ಪುನ ಒಂಜಿ ಎನ್ನ ಪಾಲಿಸಿ. ಯಾಕಂಡ ಈ ಲೈಫ್ ಉಂಡತೆ ಸ್ಪೋರ್ಟ್ಸ್ ಮಸ್ತ್ ಕಲ್ಪೊಂಡಿರಿ ಎಂಕಲ್ನ ಸ್ಪೋರ್ಟ್ಸ್ ದ ಗ್ರೌಂಡ್ ದೊಲೆ ಎಂಕೊಲ್ ಪೋನಾಗ ಆ ಬಾಕ್ಸ್ ದೊಲೆ ಫೈಟ್ ಮಲ್ಪನಾಗ ಸೊ ಆ ಪೋಡ್ಗೇನ್ ಪಿದೇದಿತ್ ಪೋಡ್ ಆಪುಂಡು. ಸೊ ಲೈಫ್ಲ ಒಂಜಿ ಬಾಕ್ಸ್ ಲಕ್ಕನೆ. ಸೊ ಇರ್ ಫೈಟಿಂಗ್ ರಿಂಗ್ ದೊಲೆ ಪೋನಾಗ ಇರ್ ಪೋಡಿಗೇನ್ ಸೈಡ್ ಹಿಡ್ದಿವೋಡು. ಸೊ ಅಪ್ಪಗನೆ ನಮ್ಮ ಜೀವನ ಏನಾನೆಲ್ಲ ಸಾಧನೆ ಮಲ್ಪರ ಆಪುಂಡು. ಇನಿ ಪಟ್ಟಾಸ್ಲ ಒಂಜಿ ಫೈಟಿಂಗ್ ದ ಮಿತ್ತೆ ಮೂವಿ
ಸೊ ಓಲ್ ಆಂಡಲ ಓಲ್ ಎನ್ನ ಮಾರ್ಷಲ್ ಆರ್ಟ್ಸ್ ಸ್ವಲ್ಪ ಮಾತ ಕಡೆ ಯೂಸ್ ಆಗ್ತದೆ ಅನ್ಪುನ ಒಂಜಿ ಫಿಲ್ಮ್ಡ್ ಅವಾರ್ಡ್ ಲೈಫ್ಡ್ ಅವಾರ್ಡ್ ಸೊ ಒವ್ವೇ ಸ್ಪೋರ್ಟ್ಸ್ ಮಾರ್ಷಲ್ ಆರ್ಟ್ಸ್ ಅಂದತ್ತು ಒವ್ವೇ ಸ್ಪೋರ್ಟ್ಸ್ ಅವಾರ್ಡ್ ಸ್ವಿಮ್ಮಿಂಗ್ ಅವಾರ್ಡ್ ಬ್ಯಾಡ್ಮಿಂಟನ್ ಅವಾರ್ಡ್ ಫುಟ್ಬಾಲ್ ಅವಾರ್ಡ್ ಸೊ ಮಾತೆರೆಗ್ಲ ಲೈಫ್ಡ್ ಓಂಡಲ ಒಂಜಿ ಸ್ಪೋರ್ಟ್ಸ್ ಮಲ್ಪ್ಲೆ ಅಂದೇನೋ ಒಂಜಿ ಅನಿಸಿಕೆ ದಾಯಕಂಡ ಆ ಸ್ಪೋರ್ಟ್ಸ್ ಇರೆಗೆ ಡಿಸಿಪ್ಲಿನ್ ಕಲ್ಪೊಂಡು ಫಿಟ್ನೆಸ್ ಇಪ್ಪುಂಡು ಹೆಲ್ದಿ ಇಪ್ಪುವರೀರ್ ಸೊ ಇರೆಗೆ ಏತೆ ಸ್ಟ್ರೆಸ್ ಇತ್ತಂಡ ಇರ್ ಕಾಂಡ ಒಂಜಿ 2 ಗಂಟೆ ಬಲ್ತ್ ಬಲ್ಲೆ ಇರೆಗೆ ಎಂಚ ಫ್ರೆಶ್ ಆಪುಂಡು ಇಜ್ಜ ಪಂಡ್ಲೆ ಸೊ ಸ್ಪೋರ್ಟ್ಸ್ ಇರೆಗೆ ಅವೇ ಇರ್ನ ಓವರ್ ಆಲ್ ಇರ್ ಸ್ಟ್ರೆಸ್ ಫ್ರೀ ಇಪ್ಪುವಾರ್ ಪಟ್ಟಾಸಿಡ್ ಮಾರ್ಷಲ್ ಆರ್ಟ್ ಅಂಡ್ ಕರಾಟೆ ಉಂಡ ಥೀಮೆ ಅವು ಓಕೆ ಜಾಸ್ತಿ ಕೋಪ ಬರ್ಪುನ ವಿಷಯ ಜಾಸ್ತಿ ಕೋಪ ಬರ್ಪುನ ಯಾನೊಂಚೂರು ಕೋಪ ಬರ್ಪುಜೆಂಗೆ ಅಪ್ಪಲ ಎರೆಗ್ಲ ಎನ್ನ ಸರ್ಕಲ್ ಎರೆಗ್ಲೇ ಇರ್ಬೋದು ಕೇನ್ಲೆ ಅಂಚೆ ಹತ್ತು ಬಟ್ ದುಂಬುಡ್ ದಿಂಚ ಏನಂದ್ ಗೊತ್ತಿಜೆ ಕೋಪ ಅನ್ಪುನನೆ ಇಜ್ಜಿ ಸೊ ಮಸ್ತ್ ಚಿಲ್ಡ್ ಔಟ್ ಗಾಯ ಯಾನ್ ಇತ್ತೆಲ್ಲ ಯಾನ್ ಕ್ಯಾಮೆರಾ ಇಂಚ ಉಂಡಂದ್ ಕುಲ್ದಿನಿ ಜರೆ ಗೊತ್ತು ನಿಂಚ ಕುಲ್ದಿತ್ತು ಸೊ ಮಸ್ತ್ ಹ್ಯಾಪಿ ಗೋ ಲವಿಂಗ್ ಫ್ರೀ ಗಾಯ್ ಸಿನಿಮಾ ಬೊಕ್ಕ ಬಿಸ್ನೆಸ್ ವಿಷಯ ಪುನಗ ಬ್ಯುಸಿ ಪುನಗ ನೆಟ್ ಜಾಸ್ತಿ ಮಿಸ್ ಮಲ್ತೊಂದು ಅಂಚಿನ ವಿಷಯ ಫ್ಯಾಮಿಲಿ ಬಾಲೆ ಆರ್ಯಮಣನ್ ಮಸ್ತ್ ಮಿಸ್ ಮಲ್ಪೆ ಐತ ಒಟ್ಟಿಗೆ ನಮ್ಮ ಮಮ್ಮಿನ ಫುಡ್ ಮೇನ್ ಪಂಡವೆ ಒಲ್ಪ ಪೊಂಡಲ್ಲ ಯಾನ್ ಒಲ್ಪಲ ದಿನ ದೆಪ್ಪುವೆ ಅಂಡ್ ಇಂಕೆ ನಮ್ಮನ ಕೈತ ಒಣಸ್ ಮಸ್ತ್ ಇಷ್ಟ ಸೊ ಮಸ್ತ್ ಜನ ಗೊತ್ತಿಜ್ಜಿ ಬಟ್ ಕಿನ್ನಿಡ್ ದಿಂಚಿ ಇದ ಮುಟ್ಟ ದ್ಯಾನ್ ಬಾಂಬೆಡ್ ಇತ್ತಂಡಲ್ಲ ಯಾಲ್ ಒಂಜಿ ಏರ್ನಲ್ಲ ಮದ್ಮೆಗ್ ಪೋಂಡಲ್ಲ ಮದ್ಮೆಡ್ ಒಣಸ್ ಮಲ್ಪ ಜಿಲ್ಲಾಗ್ ಬತ್ತಿದೆ ಒಣಸ್ ಮಲ್ಪ ಬಾಂಬೆಡ್ ಇತ್ತಂಡ ಪಂಡ ಇಂಕ್ ಇಲ್ಲದ ಫುಡ್ ಆತ ಇಷ್ಟ ಎನ್ನ ಮಮ್ಮಿನ ಫುಡ್ ಇತ್ತೆ ಕಾಲೇಜ್ ಇತ್ತಂಡಲ್ಲ ಆಫ್ಟರ್ನೂನ್ ಕಾಲೇಜ್ ಹಿಡ್ದು ಇಲ್ಲಾಗ ಬರೋಂತೆ ಒಣಸ್ ಮಲ್ ಸೀದಾ ಕೂಡ ಕಾಲೇಜ್ ಪೋಂದಿತ್ತೆ ಸೊ ಇಂಕ್ ಮಮ್ಮಿನ ಕೈತ ಒಣಸ್ ಮಸ್ತ್ ಇಷ್ಟ ಸೊ ಐ ಮಿಸ್ ಮೈ ಮಾಮ್ಸ್ ಫುಡ್ ಅಂಚ ಮಮ್ಮಿ ಊರಿಡಿತ್ತೇನೋ ಟೆನ್ಷನ್ ಬಟ್ ಬಾಂಬೆಡ್ ಇತ್ತೇನ ಮಮ್ಮಿನ ಒಣಸ್ ತಿಕ್ಕೊಂಡು ಇತ್ತೆ ಊರುಡುಲ್ಲಾರ್ ದೂರ ಹೋಗ್ಕೊಂಡು ಇತ್ತೆ ಊರುಡ್ ಕಡಂದಲ್ಲಿ ಎಂಕಲ್ಲ ಓಕೆ ಸಿನಿಮಾ ವಿಷಯ ಜಾಸ್ತಿ ಕಷ್ಟ ಆಪನಂಚಿನ ವಿಚಾರ ಸಿನಿಮಾ ಲೋಕಾಡ್ ಜಾಸ್ತಿ ಕಷ್ಟ ಆಪುನ ಸಿನಿಮಾಡ್ ಏನೆಲ್ಲ ದೇವ್ರದ ಇಟ್ಟು ಇತ್ತ ಅಂಚೆ ಅನ್ಪಾದಿಜಿ ದಾಯಗಂಡ ತುಳುಟು ಮಾತ ತುಳುನಾಡ್ದಕುಲ ಎಂಕುಲ್ ತುಳು ಇಂಡಸ್ಟ್ರಿದಕುಲ್ ಮಾತ ಬ್ರದರ್ಸ್ ಲಕ್ಕೋಲ್ಲ ಮಾತ ಒಂಜಿ ಕುಟುಂಬ ಲಕ್ಕನೆ ಸೊ ತುಳು ಇಂಡಸ್ಟ್ರಿ ಇತ್ತ ತುಳುತ್ತ ಪಿಕ್ಚರ್ ಮಲ್ಪನಾಗ ಆ್ಯಕ್ಟಿಂಗ್ ದ ಮೂಲಕ ಬಂದ ಇರ್ನ ಮಾತ ಆರ್ಟಿಸ್ಟ್ ನಕುಲ್ ಮಸ್ತ್ ಕೋಆಪರೇಟ್ ಮಲ್ಪುವೆರ್ ಅವೇ ತಮಿಳಿಗೆ ಪೋಂಡ ಮಾತೆಲ್ಲ ಕೋಆಪರೇಟ್ ಮಲ್ಪುವೆರ್ ಸೊ ಇರೇ ಕಷ್ಟ ಅನ್ಪುನ ಹೆಚ್ಚಿ ಏನ ನಮ್ಮ ಒಂಜಿ ಎಫರ್ಟ್ಸ್ ಪಾಡೋಡು ಅಪ್ಪುನಾತೆ ಸೊ ಎಫರ್ಟ್ಸ್ ಅಂತೂ ಪೂರುಂಡೆ ಒವೇ ವಿಷಯ ಆವಾಡ್ ಸೊ ನಮ್ಮ ಎಫರ್ಟ್ಸ್ ಪಾಡು ನಾತೆ ಎಫರ್ಟ್ಸ್ ಪಾಡ್ದು ಜನಗಳಿಗೆ ಒಂಜಿ ತೆಲ್ಪವನ ಕ್ಯಾರೆಕ್ಟರ್ ಇತ್ತಿನ ತೆಲ್ಪವನ್ ಬುಲ್ಪವನ್ ಇತ್ತಿನ ಬುಲ್ಪವನ್ ಸೊ ಒಂಜಿ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪುನ್ ಜನಗಳಿಗೆ ಇಷ್ಟ ಆಪುಲಕ ಬಟ್ ಎಂಟರ್ಟೈನ್ ದಿಪ್ಪುಲಕ ಆತೆ ಜಾಸ್ತಿ ಟೇಕ್ ದಿತ್ತೊಂದಿನ ಶಾರ್ಟ್ ಜಾಸ್ತಿ ಟೇಕ್ ಗೆತ್ತೊಂದಿನ ಶಾರ್ಟ್ ಅಂಚ ಎಂಕಲ್ನ ದೇವ್ರ ದೇಟ್ ಆತ ಜಾಸ್ತಿ ಟೇಕ್ ಗೆದ್ದೊಂದಿಜಿ ದೇವ್ರ ದೇಟ್ ಗೆತ್ತೊಂದಿಜಿ ತೋರ್ತು ಸೊ ಅದೆಲ್ಲ ನೀನೇ ಬರೊಂದಿಜ್ಜಿ ಓಕೆ ಈ ಆಕ್ಟರ್ ನೊಟ್ಟಿಗೆ ವರ್ಕ್ ಮಲ್ಪುಡ್ ಪನ್ಪುನೊಂಜಿ ಡ್ರೀಮ್ ಓ ಆಕ್ಟರ್ ನೊಟ್ಟಿಗೆ ಮಾತ ಆಕ್ಟರ್ ನೊಟ್ಟಿಗೆ ಪ್ರತಿ ಇಂಡಸ್ಟ್ರಿದ ಆಕ್ಟರ್ ನೊಟ್ಟಿಗ್ಲ ವರ್ಕ್ ಮಲ್ಪುನ ಡ್ರೀಮ್ ಉಂಡು ಹಿಂಗೆ ಅಂಚೆ ಏನೆಲ್ಲ ಹೆಚ್ಕಿ ಮೇರ್ನೊಟ್ಟಿಗೆ ವರ್ಕ್ ಮಲ್ಪುಡು ಆರ್ನೊಟ್ಟಿಗೆ ವರ್ಕ್ ಮಲ್ಪುಡು ಏನ ಆಸೆ ಏನ ಬಂದಾಗ ಸಯ್ಯೋ ಮುಟ್ಟ ಏತ್ ಜನಗಳನ್ನೊಟ್ಟಿಗೆ ವರ್ಕ್ ಮಲ್ಪಾರ ಆಪುನ ಆತ್ ವರ್ಕ್ ಮಲ್ಪುಡು ಅಂತ ಸೊ ಇಂಡಸ್ಟ್ರಿಡ್ ಪರ್ಸನಲಿ ಸ್ಪೆಸಿಫೈ ಮಲ್ಪಂಡ್ ಲಿಸ್ಟ್ ಮಲ್ಲ ಉಂಡು ಮಲಯಾಳಂ ಮೋಹನ್ ಲಾಲ್ ಉಲ್ಲೇರು ತಮಿಳ್ ವಿಜಯ್ ಉಲ್ಲೇರು ಧನುಷ್ ಉಲ್ಲೇರು ಆಂಡ್ ದೇವ್ರ ದೇಟ್ ಸೊ ಅಂಚ ಲಿಸ್ಟ್ ಮಲ್ಲ ಉಂಡು ಸೊ ಬಟ್ ಮಾತ ಆರ್ಟಿಸ್ಟ್ ನೊಟ್ಟಿಗೆ ವರ್ಕ್ ಮಲ್ಪುನ ಆಸೆ ಎಪ್ಪುಡು ಸೊ ಆ ದೇವೇರು ಏರ್ನೊಟ್ಟಿಗೆ ವರ್ಕ್ ಮಲ್ಪುನ ನಮಕ್ ಪಂಡ್ಪೇರತ್ತೆ ಚಾನ್ಸ್ ಕೊರ್ಪೇರು ಮಲ್ ತುಂಬುನಾತೆ ಓಕೆ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗ್ಗಿಂಡು ಅಂಡ್ ಎಂಕ್ ಮಾತ್ರ ಇನ್ಸ್ಪಿರೇಷನಲ್ ಥಾಟ್ಸ್ ಮಸ್ತ್ ತಿಕ್ಕಂಡು ಸೌರಭ್ ತೆಲುಗು ಸಿನಿಮಾ ಗಬ್ಬರ್ ಸಿಂಗ್ ತೂತ ದಬಾಂಗ್ ಸಿನಿಮಾದ ರೀಮೇಕ್ ತುಳುಟು ಬರ್ಪುನವು ಗಬ್ಬರ್ ಸಿಂಗ್ ಈ ಸಿನಿಮಾ ಎಂಚ ಇಪ್ಪುಂಡು ಈ ಸಿನಿಮಾ ಒಂಜಿ ಕಂಪ್ಲೀಟ್ ಇತ್ತೆ ಎಂಕಲ್ ನೆಂಚ ಒಂದು ರ್ಯಾಪಿಡ್ ಫೈರ್ ಅಂಚೆ ಡಿಶ್ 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 ಸೊ ಅಂಚನೆ ಉಂಡು ಪ್ರತಿ ಒಂಜಿ ಬುಲೆಟ್ ಇಡ್ಲ ಇರೆ ಕಾಮಿಡಿ ತಿಕ್ಕೊಂಡು ಪ್ರತಿ ಒಂಜಿ ಸೀಕ್ವೆನ್ಸ್ ಇಡ್ಲ ಇರೆಗ್ ಆಕ್ಷನ್ ತಿಕ್ಕೊಂಡು ಅಂಚೆತ್ತು ಕಾಮಿಡಿ ಆಕ್ಷನ್ ಒಟ್ಟಿಗ್ಲ ಒಂಜಿ ಪೊರ್ಲುದ ಕತೆ ತಿಕ್ಕೊಂಡಿರ ಈಗ ಸೊ ಬಾರಿ ಪೊರ್ಲುದ ಚಿತ್ರೀಕರಣ ಮಲ್ತಿದ್ದಾರೆ ಪಂಡ ಒಂಜಿ ಡೈರೆಕ್ಟರ್ ಎಂಕಲ್ನ ಬಾರಿ ಪೊರ್ಲುದ ಸ್ಟೋರಿ ಮಲ್ತಿದ್ದಾರೆ ಆಕ್ಚುಲಿ ಸೊ ಇತ್ತೆ ಎಂಕುಲ್ 2 ದಿನದ ಶೂಟಿಂಗ್ ಆಂಡ್ ಕಟೀಲ್ ಎಂಕಲ್ಲ ಮೂರ್ತ ಇತ್ತು ಸೊ 2 ದಿನದ ಬಾರಿ ಪೊರ್ಲುದ ಶೂಟಿಂಗ್ ಆಂಡ್ ಫುಲ್ ಫ್ಲೆಶ್ ಶೆಡ್ಯೂಲ್ ಇತ್ತೆ ಈ ತಿಂಗೊಲ್ದ ಎಂಡ್ ಹಿಡ್ದು ಮಲ್ಪು ಸೊ ಪ್ರೊಡ್ಯೂಸರ್ ಎಂಕಲ್ನ ಸತೀಶ್ ಪೂಜಾರಿ ಪಂಡ್ ಆರ್ ಬಾರಿ ಪೊರ್ಲುದ ಪ್ರೊಡ್ಯೂಸರ್ ದಯಗಂಡ ಪ್ರತಿ ಪ್ರೊಡ್ಯೂಸರ್ ಪಂಡಿಲಕ್ಕನೆ ಮಸ್ತ್
ಆಸೆಡ್ ಅಂದತ್ತೆ ಮಸ್ತ್ ಪ್ರೀತಿಡ್ ಪಾಡು ನಕುಲ್ ಇತ್ತೆ ನಮ್ಮ ಒಂದ ಬಿಸ್ನೆಸ್ ಇಟ್ ಮಲ್ಪಲಂಗೆ ಎಂಚ ಬಿಸ್ನೆಸ್ ಇಟ್ ನಮ್ಮ ಆಸೆಡ್ ಮಲ್ಪುನ್ ಕರೆಕ್ಟ್ ಅತೆ ಇತ್ತೆ ಅನ್ ₹1 ಪಾಡಿ ಎಂಕಿ ಇದು ಬರೋಡು ಅನ್ಪುನ ಒಂಜಿ ಆಸೆ ಪುಣ ಎಂಕಲಿ ಅಂಡ ಆ ಆಸೆ ಒವ್ವೇ ತುಳು ಪಿಕ್ಚರ್ದ ಒವ್ವೇ ಪ್ರೊಡ್ಯೂಸರ್ ಇಪ್ಪಡ ಈಗ ಆಸೆ ಇಡ್ಪಾಡು ನಂತಗಳು ಆ ಪ್ರೀತಿ ಇಡ್ಪಾಡು ತುಳು ಭಾಷೆದ ಮಿತ್ತಿಪ್ಪುನ ಪ್ರೀತಿ ಡಗುಲ್ ಕಾಸು ಪಾಡು तो ಖಂಡಿತವಾದ್ಲ ತುಳು ಎನ್ನ ಪಿಕ್ಚರ್ದ ಗಬ್ಬರ್ ಸಿಂಗ್ ದ ಪ್ರೊಡ್ಯೂಸರ್ ಅವಾರ್ಡ್ ಮಹತ್ತ ಪ್ರೊಡ್ಯೂಸರ್ ನಗ್ಲಿಗೆ ಸೋಲ್ ಮೇಲ್ ದಯಗಂಡ ಅಗಲ್ನ ಮಸ್ತ್ ಮಲ್ಲ ಕೈ ಉಂಡು ಈ ತುಳು ಇಂಡಸ್ಟ್ರಿ ಮಲ್ಲ ಮಲ್ಪೋಡ ಅಂಡ ಖಂಡಿತವಾದ್ಲತೆ ದಯಗಂಡ ಪದ್ಮುಜೆ ಥಿಯೇಟರ್ ಇಪ್ಪುನ್ ಸೊ ಐಟ್ಲ ಅಕುಲ್ ಈತ್ ಮಾತ ಸಪೋರ್ಟ್ ಮಲ್ಪನಾಗ ಇತ್ ಎಂಕಲ್ನ ಡೈರೆಕ್ಷನ್ ಟೀಮ್ ಅವಾರ್ಡ್ ಭಾರಿ ಪೊರ್ಲುದ ಟೀಮು ಪ್ರದೀಪ್ ಉಲ್ಲೇರು ಇರ್ನ ಆರ್ನೊಟ್ಟಿಗೆ ರೋಷನ್ ಸರ್ ಪಂಡಲೆ ಸೊ 2-3 ಜನ ಒಲ್ಲೇರು ಭಾರಿ ಒಂಜಿ ಪೊರ್ಲುದ ಪ್ರದೀಪ್ ಸರ್ ಕತೆಗೆ ತೊಂಬೈದೇರು ಡೇ ನೈಟ್ ಹಾರ್ಡ್ ವರ್ಕ್ ಮಲ್ತಿದ್ದೇರು ಸೊ ಖಂಡಿತವಾದ್ಲ ಈ ಪಿಕ್ಚರ್ ಬಾರಿ ಪೊರ್ಲುಡ್ ಮೂಡಿದ್ ಬರ್ಪುಣ ಅನ್ಪುನ ಒಂದ್ ಮಲ್ಪುವೆ ಅಂಚನೆ ಮ್ಯೂಸಿಕ್ ಆರ್ನ ಡಾಲ್ಫಿನ್ ಪಂಡುಲ್ಲೇರು ಇರ್ನ DK ಬೋಸುಡ್ ಪೂರ ಮಲ್ತಿದ್ದೇರು ಆರೆ ಸೊ ಆರೆ ಮಲ್ತೊಂದುಲ್ಲೇರು ಈ ಪಿಕ್ಚರ್ ಮ್ಯೂಸಿಕ್ಲ ಸೊ ಖಂಡಿತವಾದ್ಲ ಆರ್ನ ಮ್ಯೂಸಿಕ್ಲ ಬಾರಿ ಪೊರ್ಲ ಅದು ಬೈದಿಡು ಸೊ ಅಂಚ ನಡ್ತೊಂದುಂಡು ಸೊ ನಿಗಲ್ನ ಮಾತೇರ್ನಲ್ಲ ಜನಕ್ಲನ್ನ ಆಶೀರ್ವಾದ ಇಪ್ಪಡಂತ ಕೇಳೊಂಬೆ ಈ ಗಬ್ಬರ್ ಸಿಂಗ್ ಸಿನಿಮಾಗ ಬೇಗನೆ ಬರ್ಪ ಥಿಯೇಟರ್ಗೆ ಸೊ ನಿಗಲ್ ಮಾತಿರ್ಲ ಗಬ್ಬರ್ ಸಿಂಗ್ ಸಪೋರ್ಟ್ ಮಲ್ಪಲೆ ಎಂದು ಕೇಳೊಂಬೆ ಅಂಚನೆ ತೆಲುಗು ಗಬ್ಬರ್ ಸಿಂಗ್ ಪವನ್ ಕಲ್ಯಾಣ್ ಪೊಲೀಸ್ ಓಕೆ ನೆಟ್ಲ ಇರ ಪೋಸ್ಟರ್ ಬೇರೆ ಪೊಲೀಸ್ ಲೆಕ್ಕ ಉಂಡು ದಾದ್ಲ ಸಿಮಿಲಾರಿಟಿ ಉಂಡಾ ಸಿಮಿಲಾರಿಟಿ ಪನ್ಪುನ ಇತ್ತೆ ಇರ್ ಪಣ್ಣಾಗ ಪ್ರತಿ ಪಿಕ್ಚರ್ ಇತ್ತೆ ಸಿಮಿಲಾರಿಟಿ ಬರೋ ಚಾನ್ಸಸ್ ಉಂಡು ಇತ್ತೆ ಕ್ಯಾರೆಕ್ಟರ್ ಅಂತೂ ನಮ್ಮ ಪ್ಲೇ ಮಲ್ಪುವ ಪೊಲೀಸ್ದ ಬಟ್ ಸಿಮಿಲಾರಿಟಿ ಅಂತ ಪಂಡ್ರೆ ಪೊಲೀಸ್ ಸಿಮಿಲಾರಿಟಿ ಬೊಕ್ಕ ಮಾತ ಬೇತೆ ಉಂಡು ದಯಗಂಡ ಅವು ತೆಲುಗು ನೇಟಿವಿಟಿಗೆ ಒಂದು ನಮ್ಮ ಮಲ್ಪುನ್ ತುಳು ನೇಟಿವಿಟಿಗೆ ಸೊ ಕಂಪ್ಲೀಟ್ ಇರಿಗೆ ಅಲ್ಪನೇ ಚೇಂಜಸ್ ಬೈದನು ತೆಲುಗುಗೆ ಎಂಚಬೋಡು ಅಕ್ಕುಲ್ ಮಲ್ತಿದ್ದಾರೆ ಎಂಗೋಲ್ ತುಳುಗೆ ಎಂಚಬೋಡು ಅಂಚ ಮಲ್ತೊಂದುಲ್ಲ ಕರೆಕ್ಟ್ ಅತೆ ಇತ್ತೆ ಇರ್ನ ದರ್ಬಾರ್ ಪಿಕ್ಚರ್ಗೆ ರಜನಿ ಸರ್ಲ ಪೊಲೀಸೆ ಸೊ ಬೇತೆ ಕನ್ಸೆಪ್ಟ್ ಬೇತೆ ಸೊ ಇರ್ನ ಪ್ರತಿ ಒಂಜಿ ಏರಿಯಾದ ಡಿಫ್ರೆನ್ಸ್ ಇಪ್ಪುಂಡು ಸೊ ಒಂದು ಊರೇ ಬೇತೆ ತುಳುನಾಡಿಗೆ ಎಂಚ ಬೋಡ ಅಂಚ ಪ್ರತಿ ತುಳುನಾಡಿಗೆ ಎಂಚೆಂಚ ಬೋಡು ಫ್ಲೇವರ್ ಬೋಡು ಅರವಿಂದ್ ಸರ್ನ ಫ್ಲೇವರ್ ನವೀನ್ ಸರ್ನ ಫ್ಲೇವರ್ ಭೋಜರಾಜ್ ವಾಮಂಜರ್ನ ಫ್ಲೇವರ್ ಸೊ ಮಾತ ಫ್ಲೇವರ್ ಗೆತ್ತೊಂದು ಒಂಜಿ ಪ್ರಾಡಕ್ಟ್ ರೆಡಿ ಮಲ್ತಿದ್ದೀನಿ ಪಂಡ ಗಬ್ಬರ್ ಸಿಂಗ್ ಪನ್ಪ ಒಂಜಿ ನೇಮ್ ಒಂಜಿ ರೋರಿಂಗ್ ಉಂಡು ಮಾಸ್ ಉಂಡು ಐತ ಒಟ್ಟಿಗೆ ಅಂಡ ಎಂಕ್ಲೆ ತುಳು ತಕ್ಲೆ ಕಾಮಿಡಿಲ ಬೋಡು ಖಂಡಿತ ಸಿನಿಮಾ ಏತುಂಡು ಈ ಸಿನಿಮಾಡಿ ಇರೆಗ್ ಸ್ಟಾರ್ಟ್ ಟು ಎಂಡ್ ಪಂಪ್ ನಡೆದು ಈ ಸಿನಿಮಾದ ಕ್ಯಾರೆಕ್ಟರೈಸೇಷನೇ ಕಾಮಿಡಿ ಲಕ್ಕ ಮಲ್ತಿದ್ದೀರಿ ಪಂಡ ಇರೆಗ್ ತುವರೆ ಮಾಸ್ ಲಕ್ಕ ಉಂಡು ಅಂಡ್ ಇರ್ ಕುಲ್ದಾಯ್ ಬೊಕ್ಕ ಇರೆಗ್ ಅರವಿಂದ್ ಬುಳ್ಳಾರ ಇಂಚ ಉಲ್ಲೇರ ಎನ್ನ ಜರ್ನಿ ಏನ ಉಂಡ ಸೊ ಇರೆಗ್ ಮಾತ ಪಿಕ್ಚರ್ ಓವರ್ ಆಲ್ ಕಾಮಿಡಿ ಸೊ ದ ಥಿಂಗ್ ಇಸ್ ದ್ಯಾಟ್ ಕಾಮಿಡಿಗೆ ಅಂದ್ ಮಲ್ತಿನತ್ ಇಟ್ಸ್ ಅ ಸಿಚುವೇಶನಲ್ ಕಾಮಿಡಿ ಪಂಡ್ಪಾತೆ ನಮ್ಮ ಒಂಜಿ ಸಿಚುವೇಶನ್ ಎಂಕಲೆ ಕಾಮಿಡಿ ಅನ್ಪೋಂಡು ಒಂಜಿ ಡೈಲಾಗ್ಸ್ ಕಾಮಿಡಿ ಇಪ್ಪುಂಡು ದಿಸ್ ಒಂದು ಫಿಲಮ್ ಎಂಕಲ್ನ ಸಿಚುವೇಶನಲ್ ಕಾಮಿಡಿ ಸೊ ಅಂಚಿತ್ನ ಸಂದರ್ಭ ಒಂದೇ ಕಾಮಿಡಿ ಆವಂಪುಂಡು ಸೊ ಅಂಚ ಓವರ್ ಆಲ್ ಸಿನಿಮಾ ಒಂಜಿ ಮೆಸೇಜ್ ಲಾಗ ಕೊರ್ಪುಂಡಿರ ಬಾರಿ ಪೊರ್ಲುದ ದಾಯಗಂಡ ಇನಿತ ತಾರೀಕಡ್ ಇಂಡಸ್ಟ್ರಿ ಇತ್ತಿ ನಮ್ಮ ತುಳು ಇಂಡಸ್ಟ್ರಿ ಆತನಿತ್ತೆ ನಮಗ್ ಗೊತ್ತುಂಡು ಸೊ ಒಂಜಿ ಇಂಡಸ್ಟ್ರಿ ಆಗ್ಬೇಕು ನಮ್ಮ ಮಾತೆರೆಗಳು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಇಪ್ಪುಂಡು ಏನನ್ನಲ್ಲ ಒಂಜಿ ಮೆಸೇಜ್ ಲಾಗ ಕೊರ್ಕಾನ್ ಸೊ ಆ 2 ಗಂಟೆದ ಪೀರಿಯಡ್ ಜನಕ್ಲಿಗೆ ಒಂಜಿ ಕಾಮಿಡಿ ದೊಟ್ಟುಗು ಒಂಜಿ ಎಡ್ಡೆ ಮೆಸೇಜ್ ಲ ಪಾಸ್ ಮಲ್ತದ ಸೊ ನಿಗೋಲ್ ಖಂಡಿತವಾದ್ಲ ಎಂಜಾಯ್ ಮಲ್ಪುವಾರು ಅನ್ಪುನ ಒಂಜಿ ಆಲೋಚನೆ ಉಂಡು ಓಕೆ ಸೌರಭ್ ಬೇತೆ ಇಂಡಸ್ಟ್ರಿ ಬಿಸಿ ಆವಂದುಲ್ಲಾರ ನೆಕ್ಸ್ಟ್ ತುಳು ಇಂಡಸ್ಟ್ರಿ ಸಿನಿಮಾದ ಆಫರ್ ಬತ್ತಂಡ ಒತ್ತನವರ ಅಂದ್ ಖಂಡಿತ ಒತ್ತೊಂಬೆ ಇತ್ತೆ ಯಾನ್ ಮಾತಿರ್ಲ ದೇವ್ರದೇಟ್ ದೇವರು ಈ ಹಾರ್ಡ್ ವರ್ಕ್ ದ ಪಂಡ್ಪೆರತ ಪ್ರತಿಫಲ ಕೊರೊಂದುಲ್ಲೇರು ದಯಗಂಡ ಖಂಡಿತವಾದ್ಲ ಈ ವರ್ಷ ಅವಾರ್ಡ್ ಈ ಜರ್ನಿ ಇಡಂಕಿತೆ ತುಂಬಾ ಆಫರ್ಸ್ ಬೈದಂಡು ತುಳು ಅವಾರ್ಡ್ ಕನ್ನಡ ಅವಾರ್ಡ್ ಹಿಂದಿ ಅವಾರ್ಡ್ ಕನ್ನಡ ಅವಾರ್ಡ್ ಸೊ ಅಂಚ ಎಡ್ಡೆಡ್ಡೆ ಆಫರ್ಸ್ ಬರೋದುಂಡು ಸೊ ನನ್ನಾತ ದೇವರಡ್ ಅವೇ ಕೇಳೊಂಬೆ ಇಂಚನೆ ಅವಕಾಶ ಕೊರೊಂದಿಪ್ಲೆ ಸೊ ಖಂಡಿತವಾದ್ಲ ತುಳು ಯಾನ್ ಏಪಗ್ಲ ಮಲ್ಪುನಾಯನೆ ಮಲ್ತೊಂದೆಪ್ಪೆ ದಯಗಂಡ ತುಳು ಎನ್ನ ಅಪ್ಪೆ ಭಾಷೆ ನಮ್ಮ ಅಪ್ಪೆನ್ ಮದತಂಡ ನಮ್ಮ ಎಂಚ ಇಪ್ಪರೆ ಆಪುಂಡ ಸಾಧ್ಯನೇ ಇಜ್ಜಿ ಸೊ ತುಳುತ ಇಂಕಿತ್ತೆ ನನೊಂಜಿ ಪಿಕ್ಚರ್ ಈ ವರ್ಷ ಎನ್ನ ತುಳುಟು ಆಲ್ರೆಡಿ ಗಬ್ಬರ್ ಸಿಂಗ್ ದ ಒಟ್ಟುಗು ಗಬ್ಬರ್ ಸಿಂಗ್ ಆಯ್ಬೊಕ್ಕ ನನೊಂಜಿ ಪಿಕ್ಚರ್ ಟೇಕ್ ಅಪ್ ಆವೊಂದುಂಡು ಸೊ ಐತ ಟೈಟಲ್ ಡಿಸೈಡ್ ಆತಿಜಿ ಸೊ ಅಂಡ ಶೂಟಿಂಗ್ ಇಂಕೋಲ್ ಸ್ಟಾರ್ಟ್ ಮಲ್ತದ ಸೊ 1 ವೀಕ್ ದ ಶೂಟಿಂಗ್ ಲ ಆತಂಡು ಸೊ ನಡತೊಂದುಂಡು ತುಳುತ ಮಿತಿ ಏತು ಮೋಕೆಂಡು ಬಂದು ಈ ಪಾತೆರ್ನ ಒಂಜಿ ಶಬ್ದಲ ಆಳದಿಪ್ಪು ಅವೊಂಜಿ ವಿಚಾರಲ ಆದಿಪ್ಪು ಐಟ್ ಗೊತ್ತಾಪುಂಡು ಸೌರಭ್ ಎಸ್ ಅಫ್ ಕೋರ್ಸ್ ಇದು ಪೊರ್ತೆ ಎಂಕಲ್ಡ ಈರೊಂಜಿ ಲೈಫ್ ಜರ್ನಿದ ಬಗ್ಗೆ ಪಾತೆರಿಯರು ಅಂಚನೆ ತುಳುತ ಮಿತದ ಮೋಕೆನ್ ತೋಜ್ಪಾಯರು ಬೇತೆ ಇಂಡಸ್ಟ್ರಿಗೆ ಎಂಚ ಪೋಂದುಲ್ಲೆ
ಅక్కడ ಜನಕ್ಕಲ್ಲ ಇಂಚ ಸಪೋರ್ಟ್ ಬೋರ್ಡ್ ತೋಚ್ಪಾಯರ್ ನಿಜವಾದ್ಲ ಇರೆಗೊಂಜಿ ಸಕ್ಸಸ್ ಇಂಚೆನ ತಿಕ್ಕೊಂದಿ ಪಡೋದು ಎಂಕೊಲ್ಲಕ್ಕೇನುವ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ದಯಗಂಡ ನಮ್ಮ ನಮ್ಮ ಮಾತ ಈ ಶೋ ತ ಮೂಲಕ ಈ ರೀತಿ ಸಪೋರ್ಟ್ ಮಲ್ತಿದ್ದಾರೆ ಸೊ ನಮ್ಮ ಕುಡ್ಲದ ಇಡೀ ಟೀಮ್ ಪ್ರತಿ ಒರಿಯರ್ ಈ ರಾವಡ್ ಪ್ರತಿ ಒರಿಯರ್ ಏತ್ ಮಾತ ಪಿರೌಡ್ ಉಲ್ಲೇರ ದಯಗಂಡ ಒಂಜಿ ಬ್ರ್ಯಾಂಡ್ ದ ಪಿರೌಡ್ ಮಸ್ತ್ ಜನ ಕೆಲಸ ಮಲ್ಪೇರು ಎಂಚ ಒಂಜಿ ಪಿಕ್ಚರ್ ಇಪ್ಪುಂಡ ಆತ ಟೆಕ್ನಿಷಿಯನ್ಸ್ ಇಪ್ಪೇರು ಸೊ ನಮ್ಮ ಕುಡ್ಲದ ಮಾತ ಟೆಕ್ನಿಷಿಯನ್ಸ್ ಫಸ್ಟ್ ಸೊಲ್ ಮೇಲ್ ಪಣೊಂಬೆ ದಯಗಂಡ ಮುಲ್ಪನಿಗಳು ಮಸ್ತ್ ಪ್ರೀತಿ ಸಾಕಾರಡ್ ಎತ್ಕೊಂಡಾರ ಅಂಚನೆ ತುಳುನಾಡ್ದ ಮಾತ ನಮ್ಮ ತುಳುನಾಡ್ದ ಮಾತ ಜೋಕುಲ್ ಅಕ್ಕನ ಅಪ್ಪದ ಜೋಕುಲ್ ಅಂಚನೆ ಸೊ ಮಾತ ತುಳುನಾಡ್ದ ಕಲಾಭಿಮಾನಿಗಳಿಗೆ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಪಣೊಂಬೆ ಐತ ಒಟ್ಟಿಗೆ ಬರ್ಪುನ ಗಬ್ಬರ್ ಸಿಂಗ್ ಸಿನಿಮಾ ಅವಾರ್ಡ್ ಪಟ್ಟಾಸ್ ಸಿನಿಮಾ ಅವಾರ್ಡ್ ಮಾತ ಸಿನಿಮಾಗ ಪ್ರೀತಿ ಕೊರ್ಲಿ ಖಂಡಿತವಾದ್ಲ ನಮ್ಮ ಭಾಷೆ ಅಪ್ಪೆ ಭಾಷೆ ತುಳು ಭಾಷೆ ನಮ್ಮ ಬಾಂಬೆ ಡಿಪ್ಪಾಡು ದುಬೈ ಡಿಪ್ಪಾಡು ಕತಾರ್ ಡಿಪ್ಪಾಡು ಓಲಿತ್ತಿಂಡಲ ನಮ್ಮ ತುಳು ಭಾಷೆ ಪಾತೆರ್ಗ ಅಪ್ಪೆನ ಭಾಷೆ ನನಾತ್ ಮಲ್ಲ ಮಲ್ತಂಬೋಕ ತುಳು ಭಾಷೆನು ಸೊ ತುಳು ಪ್ರತಿ ತುಳು ಪಿಕ್ಚರ್ನೆಲ್ಲ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ತುಳು ನಾಟಕ ಆವಡು ತುಳು ಪಿಕ್ಚರ್ ಆವಡು ತುಳು ಭಾಷೆ ಆವಡು ನನಾತ್ ಪಾತೆರ್ಗ ಎಂಜಾಯ್ ಮಲ್ತಂದು ಇಪ್ಪಗ ಅಂತ ಕೇಳೋಬೆ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ನಮ್ಮ ಏತು ತರತಗ್ಗ ಒಂದು ಬೋಪನ ಆತೆ ನಮ್ಮ ಬುಳಿಪಗೆ ಐಕ್ ನಮ್ಮ ತುಯರ ಪೋಂಡ ಒಂದು ಎಕ್ಸಾಂಪಲ್ ಆ ಸೌರ ಭಂಡಾರಿ ಯಾರನ್ ಕೊರಲಿ ಅರ್ನ ಪಾತ್ರಡ್ ಅರ್ನ ಮೋಕೆ ಗೊತ್ತಾಪುಂಡು ತುಳುತ್ತ ಬಗ್ಗೆ ಏತೆಡ್ಡೆ ಪ್ರೀತಿ ದೀವೊಂದುಲ್ಲೇರು ಪನ್ಪುಣ ನಾವು ಗೊತ್ತಾಪುಂಡು ಎಸ್ ಅಫ್ಕೋರ್ಸ್ ತುಳುಟ್ಟು ಬಿಸಿ ಆಂದುಲ್ಲೇರು ಕನ್ನಡಗ್ಲ ಪೋಂದುಲ್ಲೇರು ಬಾಲಿವುಡ್ ಪೋಂದುಲ್ಲೇರು ಆಮೆಟ್ ತಮಿಳಿಡ್ಲ ಆಲ್ರೆಡಿ ರಿಲೀಸ್ ಆಗ್ತಿರೋ ಸಿನಿಮಾ ನಮ್ಮ ಮಾತಾ ಸಿನಿಮಾಗ ಆರ್ನ ಒಂಜಿ ಸಿನಿಮಾಗಾದ ಮಲ್ತೊಂದುಲ್ಲೇರು ಐಕ್ ನಮ್ಮನ ಒಂಜಿ ಸಪೋರ್ಟ್ ಇಪ್ಪಡು ಅರೆಗ್ ನಲ್ಲಾದ ಸಪೋರ್ಟ್ ಕೊಡ್ದು ಪ್ರೀತಿ ಕೊಡ್ದು ನಲ್ಲಾದ ಮಿತ್ತು ಬೋಪುಲಕ ನವ ಮಲ್ಪಗ ಪನಂದು ಇನ್ನಿತ ಈ ಸಿನಿ ಕೊಡ್ಲ ಕಾರ್ಯಕ್ರಮ ಮುಗಿತಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆ ಗೊತ್ತು ಒಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.